ಎಂಕುಲು ಗೊತ್ತಿಪ್ಪಂದೆ ಒಟ್ಟಾರೆ ಪೂರ ಪಾತೆರೆಗ್ ಎಂಕುಲು ಟಿಕ್ಟಾಕ್ ವಿಡಿಯೋ ಮಲ್ಪುನರ್ತೆ ಎಂಕುಲು ಯೂಟ್ಯೂಬ್ ಬ್ಲಾಗ್ ಮಲ್ತೊಂದಿಪ್ಪು ಇಲ್ಲಾಗ್ ಬೋಡಿತ್ತಿನ ಪೇರ್ ಹಿಡ್ದು ಪತ್ತಿನ ಅರಿ ಮುಟಲ ಯಾನೆ ಕಂತ್ಪಾಡು ಇಲ್ಲಾಗ್ ಯಾನ್ ಓಪನ್ ಆದ್ ಬನ್ಪೆ ಮೂಲೆಗ್ಲ ಗೊತ್ತುಂಡು ಈತ್ ವರ್ಷ ನಮ್ಮ ಬೆನೊಂದಿತ್ತೇರ್ ದಾಯ ಪಂಡ ಅಂದ್ ಎನ್ನ ಪೊಪ್ಪ 10 years ಬ್ಯಾಕ್ ಆರೆಗ್ ಸ್ಟೆಂಟ್ ಪಾಡಿ ಬೊಕ್ಕ 10 ವರ್ಷ ಬದುಕದಿತ್ತೇರ್ ಅರೆ 10 ವರ್ಷಡು ತಿಂಗೊಳ್ಗ್ 10 ಸಾವಿರ ಅರೆ ಮರ್ದದಿ ಓಡಿತ್ತು ಎಂಕುಲು ಜೀವ ಕೊಡ್ತಿನ ದೇಶ ಉಂದಾದಿಪ್ಪು ಆಂಡ ಜೀವನ ಕೊಡ್ತಿನ ದೇಶ ಅವು ಎನ್ನ ರಡ್ ಮೂರ್ ದಿನ ದುಂಬು ಪಾತೆರ್ನ ಬೊರ್ಚಾನ್ ನಮ್ಮ ವಿಚಾರನ್ ಪಾತೆರನ್ ಪುರ ಮಂಡೆಡೆ ದಿವೊಂಡ ನಮ್ಮ ಮಂಡೆ ಹಾಲ ಅವ್ಲು ಎಂಕುಲೊಂಜಿ ಬ್ರಾಹ್ಮಣೇರು ಎಂಕಲೆಗ್ ಅವೊಂಜಿ ಸಂಸ್ಕೃತಿ ತತ್ತು ಬೋಪಿನ ಉಂಡ ಆನೆ ಮೋಲ್ಪುರ ಅಲ್ಪ ಮಿಡ್ಲು ಇಂಚ ಲಾಗ್ ಬತ್ತ ನೆರೊಂದಿತ್ತೆ ದಿಲದೆ ಉಲೈ ಪಕ್ಕಡೆ ತಿರ್ಗರೆ ಬನ್ನಗಲ ನಿಕ್ಕು ಲಾಗ್ ಬೋರ್ಡ ಪಂದ್ ಯಾನ್ ನೆರೊಂದಿತ್ತೆ ಮೋಲೆ ಅಡ್ರೆಸ್ ಪೂರ ಪನೊಂಗುಂಡಾವ ಬೊಕ್ಕ ಬಸಲ ಕಂಡರೆ ಇಲ್ಲಾಗೆ ಬರುವಾರ್ ನಿಕುಲ್ ಪೂರ ಒಬ್ಬ ಒಂಜಿ ವರ್ಷದಿಂಚಿ ಈತ್ ಕಷ್ಟ ಬಿಡೊಂದು ಪತ್ತೊಂದು ಎಂಕಲ್ನ ನಿಕ್ 10K ಕಂಪ್ಲೀಟ್ ಆತನ್ ಸಬ್ಸ್ಕ್ರೈಬರ್ಸ್ ಸೊ ಸುಮಾರು ಜನಕ್ಕೆ ಏನಂದಿತ್ತಾರೆ ರಕ್ಷಿತ ದಾನಿ ಬೈಚೇರ್ ಮಲ್ಲೆಜ್ಜಿ ಇಪ್ಪಾಡು ನೆಕ್ಸ್ಟ್ ಬಯಕೆ ಗಾನ್ಲ ಬಲ್ಲೆ ಹರೇ ರಾಮ್ ಹರೇ ಕೃಷ್ಣ. ವೆಲ್ಕಮ್ ಬ್ಯಾಕ್ ಟು ಅವರ್ 4ನೇ ಪಂಚಾಯತಿ ಕಟ್ಟೆ ವ್ಲಾಗ್. ಜಾದು ಪಂಚಾಯತಿ ಕಟ್ಟೆನಾ ಬೆತ್ತ ಅಯ್ಯೋ ಎಂಕಲ್ನ ಶಿವಳ್ಳಿ ತುಳುನೆ ಬರೋಂತುಂಡು ಅಂದ್ ಅವಳು ಕೆಲವೇರ್ಕೆ ಎಂತೇರು ಶಿವಳ್ಳಿ ತುಳು ಪಾತೆರೋಡು ಪಂತ ಅವ ಆಕ್ಚುಲಿ ವಿಡಿಯೋ ಮಲ್ಪುನಾಗ ಮಾತ್ರ ಎಂಕುಲು ಮಂಗ್ಳೂರ್ ತುಳು ಪಾತೆರ್ಪುನ ಬೆತ್ ಬೊಕ್ಕ ಇಲ್ಲದ ಉಲ್ಲಾಯಿ ಎಂಕುಲು ಶಿವಳ್ಳಿ ತುಳುನೆ ಪಾತೆರ್ದು ಇತ್ತೆ ಅಭ್ಯಾಸ ಅದು ಪೋಂಡು. ಸೊ ಇನಿ ಮೇರ್ನ ಕುಂಬುಡ ದಾದ ಗೊತ್ತುಂಡೆ ಇನಿ ಕತೆ ತುಲೆ ಹಿಂದೆ ತುಲೆ ಗಂಟೆ ತುಲೆ ಒಂಜಿ 1:16 AM ಅವೆ ಒಂದು ಮಧ್ಯಾಹ್ನ ಬೋಡಂಡ ಇನಿಕಲೇನ್ ಪಿದಯ್ಯ ಅಂತ ಬೋಡಂಡ ತೋಪ ಫುಲ್ ಕತ್ತಲೆ ಆತ 1:16 AM ಮೇರಿ ಏನ ಮಂತನಲ್ಲ ನಿದ್ರೆನೇ ಇಜ್ಜಿ ಮೇರೆ ನಿದ್ರೆ ಇಜ್ಜಿ ಹೆಂಗ ಆಕ್ಚುಲಿ ಅಡ್ಡ ನಿದ್ರೆ ಬೈದಿತ್ತೇನೆ ತುಲೆ ವಿನಿಶೇತ್ಲ ಹಾಕಿ ಜಯದೆ ಗೊತ್ತುಂಡೆ ಸೊ ಮೇರ್ ಲಕ್ಕದೆ ಎಂಕೊಂಜ ಐಡಿಯಾ ಬತ್ನ ಎಂಚಾಂಡಲ ಒಂಜಿ ಪಂಚಾಯತಿ ಕಟ್ಟೆ ವಿಡಿಯೋ ಅಂಪುಣ ಮಲ್ಪೊಡೆ ಐಕೆ ಏನ ಎಂಕುಲ ನಿದ್ರೆ ಅವು ಕೆಲವೇರು ಪನ್ಪೇರ್ ಗೊತ್ತುಂಡೆ ಈ ಪೊಂಜೋಕ್ಲೆ ಪೂರ ರಾತ್ರಿ ಮನಿ ಬಂದ್ ನಿದ್ರೆ ಮಲ್ಪುನ ಟೈಮ್ಗೆ ಪೂರ ಬೊಚ್ಚಾನ ಮಂಡೆ ಬರ್ತೀನಿ ಮೇರೆಲ್ಲ ಅಂಚೆ. ಸೊ ಇನಿ ನಮ್ಮ ಪಾತೆರ್ಗ ಸುಮಾರು ವಿಷಯ ಪಾತೆರೆಗುಂಡು ಸುಮಾರು ಜನ ನಿರ್ತಾರು ಸುಮಾರು ಜನ ಬೊಕ್ಕ ಪುಗಾರ್ದಾರು ಸುಮಾರು ಜನ ಏನ ಮಲ್ದಾರು ಒಂದು ಸಪೋರ್ಟ್ ಮಲ್ದೇರ ಅಂದೆ ಇನೀತ ನಿಕುಲು ಪೂರ ಕುಲ ತೂವಡೆ ದಾಯಪಣ ಕೆಲವೊಂಜಿ ಮಸ್ತ್ ಸಸ್ಪೆನ್ಸ್ ಎಕ್ಸೈಟಿಂಗ್ ಬೊಕ್ಕ ಆತೆ ಆ ತುಂಡಿನಿ ಕೇಂದ್ರೆ ಪತ್ತರ ಇತ್ತೆ ಫಸ್ಟ್ ದಿನ ಸೊ ಇನಫ್ ಎಂತ ಸೊ ಟಾಪಿಕ್ ಬರ್ಕ ಮಸ್ತ್ ಆಪುನ್ ಇಂಟ್ರೊಡಕ್ಷನ್. ಸೊ ಇತ್ತೆ ನಮ್ಮ ಶುರು ಮಲ್ಪುಗ ಮದಿಮೇಡ್ ದಿಂಚಿದ ಶುರು ಮಲ್ಪುಗ ಮದಿಮೇದ ಒಂಜಿ 10 ದಿನದ ದುಂಬುಡ್ ದಿಂಚಿ 5 days to go 6 days to go 7 days to go ಪಂದ್ ಪಾಡಿನೇ ಬರ್ತೇನೆ ಲೆಕ್ಕ 4 ಜನ ಬೈದಾರ ಮದಿಮೆಗ್ ಇಪ್ಪಡ್ ಎಂಕುಲ ಪ್ರೀ ವೆಡ್ಡಿಂಗ್ ಶೂಟ್ ಅವು ಒಂದು ಪಂದ ಒಂಜಿ ಕೆಮರಾಮ್ಯಾನ್ ಎಂಕಲ್ಲ ಕೆಮರಾಮ್ಯಾನ್ಗೆ ಆತ ಟಾರ್ಚರ್ ಕೊರ್ದು ಮಲ್ತಿನೇ ಬತ್ತೆ ಮಲ್ಲೆಜ್ಜಿ ಇಪ್ಪಡ್ ನೆಕ್ಸ್ಟ್ ಬಯಕೆ ಗಾನ್ಲ ಬಲ್ಲೆ ಕೆಲವರು ಪುರ ಓಪನ್ ಅದಕ್ಕೆ ಏನು ಕಮೆಂಟೆಡ್ ಐತೆ ಎಂಚಿನ ಉಂಡು. ಸೊ ಈ ಪಡಿತ ಮದಿಮೆದ ಟಾಪಿಕ್ ಹಿಡಿದು ಸ್ಟಾರ್ಟ್ ಮಾಡ್ಬೇಕು. ಮದಿಮೆ ಅಂತೂ ಬಾರಿ ಗೌಜಿಡ್ ಮದಿಮೆ ಆತಂಡ್ ಸೊ ಮಸ್ತ್ ಜನ ಬೈದೇರು ಐ ಮೀನ್ ಎಂಕಲ್ನ ಊರ್ದ ಕುಲು ಪುರ ಮಸ್ತ್ ಸಪೋರ್ಟ್ ಮಲ್ದೇರು ಸೊ ಮಸ್ತ್ ಜನದ ಆಶೀರ್ವಾದ ತಿಕ್ಕದ ಎಂಕುಲ್ ಮದಿಮೆ ಆತ. ಸೊ ನಿಕುಲು ಪೂರ ಕುಲಕ್ಕೆ ಏನೊಂದಿತ್ತಾರು ದಾದ ಪಂಡ ಆಲ್ ಮದಿಮೆ ಆತುಜಿ ಆಲ್ ದಾನಿ ಮೂಲೆ ಕುಲ್ಲುನು ಆಲ್ ಮೂಲೆ ಎಪ್ಪುನದನ್ನ ಅಲೆಗೇರ್ಲ ಇಜ್ಜೆರದನ್ನ ಅಲೆಗ್ ಮೇರಿಜ್ಜೆ ಐ ಕೊಂಚಿ ಅನ ಇನ್ನೇ ಆನ್ಸರ್ ಕೊರ್ಪೆ ಆಲ್ ಮೂಲ ಇತ್ತೋಲು ಅಂದ್ ಶನಿವಾರ ಐತಾರ ಬರೊಂದಿತ್ತೋಲು ಪೋಂದಿತ್ತೋಲು ಬೊಕ್ಕ ಮಿಡ್ಲು ಕೆಲವು ಸತಿ ಎಂಕುಲು ತುಲೆ ನಿಕುಲ್ ತೂವರೆ ಇಯಾವು ಎಂಕುಲ್ 2 days ಗೊಂಜಿ ರೆಗ್ಯುಲರ್ ಕನ್ಸಿಸ್ಟೆನ್ಸಿ ಆದ ಎಂಕುಲು ಲಾಗ್ಸ್ ಪಾಡೊಂದೆಪ್ಪುವ. ಸೊ ಕೆಲವು ಸತಿ ಏನಾಪುನ್ ಮಂಡ ಕೆಲವು ಸತಿ ಎಂಕಲ್ಡ ಲಾಗ್ ಇಪ್ಪುಜಿ ಐ ಮೀನ್ ಕಂಟೆಂಟ್ ಇಪ್ಪುಜಿ ಆ ಟೈಮ್ ಪೂರ ಏನ ಮಿಡ್ಲಡ್ ಕೂಡ ಒಂದಿನ ಬರೋಡ ಆಪುನ್ ಮೇರ್ ಸೊ ಅಂಚ ಬರೊಂದಿತ್ತೇರು ವಿತ್
ಹರ್ ಮದರ್ ಪರ್ಮಿಷನ್ ಅವ್ರ ನಮ್ಮನ ಪರ್ಮಿಷನ್ ಇತ್ತದೆ ಯಾರು ಬರೋಂದಿತ್ತೆ ಅದೆಲ್ಲ ಇಂಚೆನೆ ಬರೋಂದಿತ್ತು ಜೇರ್ ಅಂಚೆ ಪಂಡ ಪನಂದೆ ಪತಂದೆ ಅಂಚೆ ಗುಟ್ಟುಡು ಬರ್ತೀನಿ ಎಂಗುಲ್ ಪೂರ ಕಲೆ ಓಪನ್ ಆದುಲ್ಲ ಇದು ಗುಟ್ಟುದ ದೊಡ್ಡ ಅಲ್ನ ಅಮ್ಮನ ಸಪೋರ್ಟ್ ಇತ್ತದೆ ಎಂಕುಲು ಚಾನೆಲ್ ಸ್ಟಾರ್ಟ್ ಮಲ್ದಿನಿ ಸೊ ಆಲಿಡೆ ಬರ್ರೆಗ್ಲ ಆರೇ ರೀಸನ್ ಸೊ ಆರ್ಲ ಎಂಕಲೆ ಮಸ್ತ್ ಸಪೋರ್ಟ್ ಮಲ್ದೇನೆ ಸೊ ಅಂಚಾದ್ ಎಂಕಲೆಗ್ ಮದಿಮ್ಯಾನಗ ಯಾನ್ ಎಕ್ಸ್ಪೆಷಲಿ ಯಾನ್ ಬಂತೀನಿ ಯಾನ್ ಮೂಲೆಗ್ ತಾಲಿ ಕಟ್ಟನ ಎಂಕೊಂಜೇನ್ ಏತೋ ಜನ ಸುಮಾರು ಪಾತೆರೊಂದಿತ್ತೇರು ಏನ ಪಂಡ ಕೆಲವರು ಅರ್ಥ ಮಾಡ್ತಾರ ಅಂದಕುಲ್ ಮದಿಮೆ ಆಪಿನ ಅಕುಲ್ ಎಂಗೇಜ್ಮೆಂಟ್ ಆತಂಡ ಓಕೆ ಒಟ್ಟು ಕುಲ್ಲೇರು ದಾದಾಂಡ ಆಯ್ತು ಏತೋ ಜನ ಯಾನ್ ಹಂಚ್ ಮನ್ಪಿನಿ ಏತೋ ಜನ ಬ್ಯಾಂಗ್ಳೂರುಡು ವರ್ಕಿಂಗ್ ಉಳ್ಳೇರು ಏತೋ ಜನ ಪುಂಜೋಕುಲ್ ವರ್ಕ್ ಮಲ್ತೊಂದಿಲ್ಲೇರು ಏತೋ ಜನ ಅಂಜೋಕುಲ ವರ್ಕ್ ಮಲ್ತೊಂದಿಲ್ಲೇರು ನಿಕುಲ್ ಏರ್ಲ ಪೋತುತಾರ ಅಕುಲ್ ಐಟ್ಲ ಕಪಲ್ಸ್ ಇಪ್ಪೇರ್ ಒಂಜಿ ಪೊಣ್ಣು ಒಂಜಿ ಆಣ್ ಅಲ್ಪ ಲವ್ ಆಪುಂಡು ಅಕುಲ್ ಕಪಲ್ಸ್ ಆದಿಪ್ಪೇರ್ ಅಲ್ಪ ಮೂಲ್ ಗೊತ್ತಿಜ್ಜಾತೆ ಊರುಡು ಗೊತ್ತಿಜ್ಜಾತೆ ಇಲ್ಲದ ಕಲೆ ಗೊತ್ತಿಜ್ಜಾತೆ ಬಟ್ ಅವಳ ಒಟ್ಟುಗಿಪ್ಪೇರ್ ಹೆಂಗ್ ಗೊತ್ತು ಯಾನವೇನ್ ಓಪನ್ ಅದ್ ಪನೊಂದಿಲ್ಲ ಸೊ ಅಂಚಪುರ ಎಂಕುಲ್ ಗುಟ್ಟು ಯಾಪಲ್ ಇತ್ತದ ಎಂಕುಲ್ ಮೂಲ್ ಇಪ್ಪನಾಗ ಅಂದ್ ಮೂಲ್ ದುಂಬ ಎನ್ನ ಪೊಪ್ಪ ಬದುಕದಿಪ್ಪನೆಲ್ಲ ಬರೋಂದಿತ್ತೋಳು ಓಕೆ ಎಂಕುಲ್ ಅಂಚೆ ಸೊ ಯಾನ್ ಮೊಳೆ ತಾಲಿ ಕಟ್ನನಾಗ ಎಂಕ್ ಅವು ಒಂಜಿ ಏನಂಡ್ ಪಂಡ ಒಂಜಿ ಫೀಲ್ ಅಂಡ್ ಮಸ್ತ್ ಏನ ಪಂಡ ಎತೋ ಜನಕ್ಕೆ ಏನೊಂದಿತ್ತೇರು ಅಂಚ ಇಂಚ ಬಂದ್ ಬಟ್ ಇನಿ ಎಂಕುಲ್ ಒಂಜಿ ಸಕ್ಸಸ್ ಕಾರ್ದೀತ ಬಂದ್ ಹೆಂಗ್ ಮಸ್ತ್ ಫೀಲ್ ಅಂಡ್ ಸೊ ಇತ್ತೆ ನಮ್ಮ ಸೆಕೆಂಡ್ ಟಾಪಿಕ್ ಬರ್ಕ ಮಸ್ತ್ ವೈರಲ್ ಆವೊಂದಿತ್ತೀನಿ ಎಂಕಲ್ನ ಕಮೆಂಟ್ ಸೆಕ್ಷನ್ ಎಂಕುಲ್ ಕೆಲವೊಂಜವೆನ್ ನಾಡ್ ಪಸದ ಅವು ದಾದ ಪನ್ನಗ ಸುಮಾರು ಜನಕ್ಕೆ ಏನೊಂದಿತ್ತಾರು ರಕ್ಷಿತ ದಾನಿ ಬೈಚೇರ್ ಅಂದ್ ಎಂಗೇಜ್ಮೆಂಟ್ ಏರ್ಲ ಆರ್ನ ಲೆಕ್ಕ ಏರ್ಲ ಆತ್ ನಲ್ತೊಂದು ಪತ್ತೊಂದು ಒಂಜಿ ರೆಸ್ಪಾನ್ಸಿಬಿಲಿಟಿ ಗೆತ್ತನೊಂದು ಏರ್ಲ ಇತ್ತು ಜೇರಂಚ ಬಟ್ ಮದಿಮೆಗಾನಗ ಆರ್ ಕಣ್ಮಾರೆ ಒಡೆ ಪೋತೇರ್ ಬಂದೇ ಗೊತ್ತಿಜ್ಜಿ ಬಂದ್ ನಿಕುಲ್ ಮಸ್ತ್ ಜನ ಎಂಕಲಕ್ಕೆ ಏನೋ ಇತ್ತಾರೆ ಬಟ್ ಐಟ್ಲ ಕೆಲವೇರ್ನ ಕರೆಕ್ಟ್ ಒಂಜಿ ಕೆಲವೊಂಜಿ ಕ್ವಶನ್ ಇತ್ತನ ಹಾಕಿ ಲೆಕ್ಕ ಏನ ಬಂಡ ಓ ಅಕುಲು ಪಂತೆರ ಇಜ್ಜ ಗೊತ್ತಿಜ್ಜಿ ಅಕಲೆಗ್ ಯೂಟ್ಯೂಬ್ ಮಲ್ಪರೆ ಆಲ್ನ ಸಪೋರ್ಟ್ ಬೋರ್ಡ್ ಇತ್ತಂಡು ಆಲ್ನ ವ್ಯೂವರ್ಸ್ ಬೋರ್ಡ್ ಇತ್ತಂಡು ಆಲ್ನ ಫಾಲೋವರ್ಸ್ ಬೋರ್ಡ್ ಇತ್ತಂಡು ಬಟ್ ಇತ್ತ ಅಕುಲ್ ಬಿಡ್ತೇರ ಆಲೇನು ಓಕೆ ನಿಕುಲು ರಕ್ಷಿತನ ಫ್ಯಾನ್ಸ್ ಆದಿಪ್ಪರೆ ಅಯ್ಯ ಓಕೆ ಎಂಕಲೆದಲ್ಲ ಬೇಜಾರಿಜ್ಜ ಅಂಚ ಪನ್ನೆಟ್ ಬಟ್ ಎಂಕಲೆಗ್ ಪೂರ ಅಂಚಿನ ಬುದ್ಧಿ ಗಿದ್ದಿ ಪೂರ ದಾಲೆಜ್ಜ ಅಂಡ್ ಒನ್ ಮೋರ್ ಥಿಂಗ್ ಎಂಕುಲು ಯಾಪಲ ಆಲ್ನ ಕಾರ್ದ ಮಿತ್ತ ಎಂಕುಲು ಯಾಪಲ ಉಂತುದು ದಯಪಂಡ ಆಲ್ಲಾತೆ ನಿಕುಲ್ ಪೋಡಂಡ ಆರ್ಡಲ ಪೋದು ಕಮೆಂಟ್ ಸೆಕ್ಷನ್ ಕೇನ್ಲೆ ಆರ್ಲಾತೆ ಆರ್ ಎಂಕಲೆ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಲ್ಪರೆ ಪಂಡೇರು ಓಕೆ ಅಂದ್ ಅಂಡ್ ಆರ್ ಬೊಕ್ಕ ಎಂಕಲೆಗ್ ಎಂಕುಲ್ ದಾದಾರ್ಡ ಸಪೋರ್ಟ್ ಎಂಕುಲ್ ಕೇನೊಂದಿತ್ತ ಅವೇನ್ ಪೂರ ಆರ್ ನಿಕುಲ್ ಅಂಚೆ ತೂದ್ ಮಲ್ತೊನ್ಲೆ ನಿಕುಲ್ ಇಂಚೆ ತೂದ್ ಮಲ್ತೊನ್ಲೆ ಅಂದೆ ಪಂತಿನಾರ್ ದಯಪಂಡ ಎಂಕುಲು ಆತ್ ಬೇಗ ಎಂಕುಲು ಎಂಕಲ್ನ ಕಾರ್ದ ಮಿತ್ ಉಂತೋಡು ಕುಡೋರೆನ ಮಿತ್ ಡಿಪೆಂಡ್ ಆದ ಎಂಕಲ್ನ ಚಾನಲ್ ಇಪ್ಪರೆ ಬಲ್ಲಿ ಪನ್ಪಿನ ಆರ್ನ ಒಂಜಿ ಎಡ್ಡೆ ಉದ್ದೇಶಡ್ ಆರ್ ಎಂಕಲೆಗ್ ಸಪೋರ್ಟಿವ್ ಆದಿತ್ತೇರು ಆಂಡ ಎಂಚ ಸಪೋರ್ಟಿವ್ ಆದ್ ಪೂರೈಕ್ಲ ಆರೇ ಹೆಲ್ಪ್ ಮಲ್ತೊಂದು ಪೂರೈಕ್ಲ ಆರೇ ಬರೊಂದು ಅಂಚೆ ಎತ್ತು ಜೇರ್ ಆರ್ ಏನ ಪಂಡ ಎಂಕಲೆ ಓಕೆ ಅವು ಒಂದು ತಮ್ನೇಲ್ ಎಂಚ ಮಲ್ಪುನ್ ಓಕೆ ಅವು ನಿಕುಲ್ ಐಟ್ ತೂಲೆ ಐಟ್ ಗೊತ್ತಾಪುನ್ ಅಂಚ ಪನೊಂದಿತ್ತೇರ್ ಎಂಕುಲ್ ತೂಯ ಎಂಕುಲ್ ಕಲ್ತ ಎಂಕುಲ್ ಮಲ್ತ ಐಟ್ ಆರ್ನ ಸಬ್ಸ್ಕ್ರೈಬರ್ಸ್ ಮಲ್ತೇರು ಆರ್ನ ಸಬ್ಸ್ಕ್ರೈಬರ್ ಬತ್ತೇರು ಇನಿಕ್ ಎಂಕುಲು ಗ್ರೇಟ್ಫುಲ್ ಆದುಲ್ಲ ಮಸ್ತ್ ದಾದ ಪಂಡ ಇನಿಕ್ ಎಂಕುಲು ಒಂಜಿ ವರ್ಷದಿಂಚಿ ಕಷ್ಟ ಬಿಡೊಂದು ಪತ್ತೊಂದು ಎಂಕಲ್ನ ಇನಿಕ್ 10K ಕಂಪ್ಲೀಟ್ ಆತನ್ ಸಬ್ಸ್ಕ್ರೈಬರ್ಸ್ ಸೊ ನಿಕುಲ್ ಪೂರ ಅಪಗದಾದ ಪನೊಂದುಲ್ಲಾರು ನಿಕುಲ್ ಪೂರ ಕುಲ್ಲ ರಕ್ಷಿತನ ಫ್ಯಾನ್ ಫಾಲೋವರ್ಸ್ ಎಂಕಲೇನ್ ಫಾಲೋ ಮಲ್ದಿನಿ ಅದ ಅಂದ ಅತ್ತದ ಓಕೆ ಒಂಚೂರು ಜನ ಆದಿಪ್ಪರೆ ಇಯ್ಯವು ಬಟ್ ಐಕೆ ಎಂಕುಲ್ ದಾಲ ಪನ್ಪಿನತ್ ಬಟ್ ಅವು ವಿಷಯ ಏನ ಪಂಡ ನಿಕುಲ್ ಪನ್ಪಿನ ಎಂಚೊಂಡ್ ಪಂಡ ಎಂಕುಲು ಆಲ್ನ ಕಾರ್ದ ಮಿತ್ತು ಉಂತುದು ಎಂಕುಲ್ ಮಿತ್ತು ಬತ್ತೀನಿ ಪನ್ಪಿನ ರೀಸನ್ ಎಂಕುಲು ಈ ಸ್ಟೇಟ್ಮೆಂಟ್ ಎಂಕುಲು ಒಪ್ಪುಜ ದಯ ಪಂಡ ಆರ್ ಪಂದ್ ಎಂಕುಲ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ದಿನ ಆದಿಪ್ಪರೆ ಇಯ್ಯವು ಸೊ ಅಂಚ ಪಂದ್ ಮಾತೆಕ್ಲಾರ್ ಎಂಕಲ್ನ ಪಿರವುಡ್ ಉಳ್ಳೇರ್ ಪಂದ್ ನಿಕುಲೆ ತುಯರತ್ತ ಮೊರನಿ ಎಂಕುಲಿತ ಆತ್ ಕ್ಲೋಸ್ ಇತ್ತಡ ಎಂಕಲ್ನ ಮದಿಮೆ ದಾಯಗಾರ್ ಮಿಸ್ ಮಲ್ತೇರ್ ಆರ್ ಆಕ್ಚುಲಿ ಎಂಕುಲು ಅರೆಗ್ ಇನ್ವೈಟ್ ಮಲ್ದ ಪೂರಲ ಅರೆ ಕೊರ್ಪಿನ ರೆಸ್ಪೆಕ್ಟ್ ಕೊಡ್ತಾ ಬಟ್ ಆರ್ ಏನಕ್ಕೆ ಬೈಕ್ ಜೇರ್ ಪಂದ್ ಎಂಕಲೆಗಾರ್ ರೀಸನ್ ಕೊರಿಂದಾದ ಪಂಡ ಇಜ್ಜಿ ಯಾನ್ ಪಾಸ್ಪೋರ್ಟ್ ಗು ಅಪ್ಲೈ ಮಲ್ದಿತ್ತೆ ಆಯ್ತಾ ವೆರಿಫಿಕೇಶನ್ ಬರ್ರೆಗ್ ಸೊ ಬರ್ರೆ ಆಪ್ ಜಿ ಪಂದಾರ್ ಸ್ಟ್ರೈಟ್ ಆದ್ ಪಂತೇರ್ ಎಂಕಲ್ಡ ಬಟ್ ಬೊಕ್ಕದಾದ ಪಂದ್ ಎಂಕಲೆ ಗೊತ್ತಿಜ್ಜಿ ಬಟ್ ಎಂಕಲ್ಡ ಅಂಚ ಪಂತೇರ್ ಎಂಕುಲ್ ಮದಿಮೆಗ್ ಇನ್ವೈಟ್ ಮಲ್ಪನಾಗ ಸೊ ಒಂದು ಸಿಚುವೇಶನ್ ಆರ್ ದಾಯಗ್ ಎಂಕಲ್ನ ಮದಿಮೆಗ್ ಬೈಕ್ ಜೇರ್ ಪನ್ಪಿನೇಕ್ ಸೊ ಪೂರ ಕುಲ್ಲಕ್ ಏನೊಂದಿತ್ತಾರು ರಕ್ಷಿತನ್ ದಾನಿ ಲೈಜ್ಜರ್ ಅತ್ ಲೈಜ್ಜರ ಅತ್ ಆಲ್ ಬೈಕ್ ಜೋಲ ಪಂದ್ ಸೊ ಎಂಕುಲ್ ಲೈದ ಆರ್ ಬೈಕ್ ಚೇರ್ ಕರೆಕ್ಟ್ ಅದ ಸೊ ಒಂದೊಂಜಿ ಕ್ವಶನ್ಗೆ ಆನ್ಸರ್ ದಿಕ್ಕಂಡ್ ಓಕೆ ಬೊಕ್ಕ ಎಂಕುಲು ಸೆಕೆಂಡರಿ ಆದ್
ಕುಡೊಂಜಿ ಮಸ್ತ್ ವೈರಲ್ ಆವೊಂದಿತ್ತೀನಿ ಎಂಕುಲು ಸೌತ್ ಇಂಡಿಯಾ ಟೂರ್ ಪೋದಿತ್ತ ಆ ಟೈಮ್ ಆರ್ಯನ್ ಓಲ್ ಬುಡಿಯರ್ ಪನ್ಪಿನ ಒಂಜಿ ಕ್ವಶನ್ ಆರ್ಯನ್ ಓಲ್ ಬುಡ್ದಿಪ್ಪ ಥಿಂಕ್ ಮಲ್ಪಲೆ ಆಕ್ಚುಲಿ ರಕ್ಷಿತಾ ಆರ್ ಇತ್ತೆರಡ ಆರ್ ನಿಲ್ಲಡೆ ಎಂಕುಲು ಬುಡ್ದು ಆಂಡ ಆರ್ ಇತ್ತು ಜೇರ್ ಆರ್ ಬಾಂಬೆ ಇತ್ತೇರು ಸೊ ಅಂಚ ಎಂಕುಲು ಎಂಕುಲು ಪೂರ ತೂದಿಪ್ಪಾರು ಅವು ಕಾಸ್ ಕೊರ್ಪುಜಿ ಎಂಕಲೇನ್ ಉಲಾಯ್ ಬುಡ್ಲೆ ಬಂದಿನ ಒಂಜಿ ವಿಡಿಯೋ ಇತ್ತೇನೆ ಮದಿಮೆ ಆದ್ ಮೋಲು ಮದಿಮೆ ಆಯ್ ಬೊಕ್ಕ ಫಸ್ಟ್ ಇಲ್ಲಾಗ್ ಬರ್ಪಿನ ಟೈಮ್ ಇಲ್ಲ ಬರ್ಪಿನ ಟೈಮ್ ಎನ್ನ ಚಿಕ್ಕಮ್ಮನಕುಲ್ ಪೂರ ಮೂಲ ಎಂಕಲೇನ್ ಉಂತದ ಇತ್ತೇರು ಸೊ ಆ ಒಂಜಿ ವಿಡಿಯೋ ಉಂಡು ಚಾನಲ್ ತೂಲೆ ಆ ವಿಡಿಯೋ ಇತ್ತೇರು ಎನ್ನ ಚಿಕ್ಕಮ್ಮ ಬೊಕ್ಕ ಚಿಕ್ಕಮ್ಮನ ಮಗಲ್ ಎನ್ನ ಮೆಗ್ದಿ ಸೊ ಆರ್ಯನ್ ತೂವೊಂದಿನ ಎನ್ನ ಚಿಕ್ಕಮ್ಮ ಆ ಟೈಮ್ ಒಂಜಿ ಎಂಕುಲು 8 to 9 days ಟೂರ್ ಪೋದಿತ್ತ ಸೊ ಆ ಟೂರ್ ಎಂಕುಲು ಕವರ್ ಮಲ್ದಿನ ಪ್ಲೇಸಸ್ ವಯನಾಡ್ ಪೋಯ ಪಾಲಕ್ಕಾಡ್ ಪೋಯ ಮುನ್ನಾರ್ ಪೋಯ ಕೊಡಕೆನಲ್ ಅಪ್ಪ ಪೂರ ಕುಲ ಪನೊಂದಿತ್ತಾರೆ ಬರ್ಸ ಜೋರು ದಾಯ ಪೋವು ನಿಕುಲು ಅಂಚ ಇಂಚ ಪನ್ ಮಸ್ತ್ ಚಂದ ನೆರೊಂದಿತ್ತಾರೆ ಅವು ಪೂರ ನಿಕಲ್ನ ಗುಡ್ ಬ್ಲೆಸ್ಸಿಂಗ್ಸ್ ಎಂಕಲ್ಲ ಮೆತ್ತಿಪ್ಪುಂಡು ಆಂಡ ಎಂಕುಲು ಕರೆಕ್ಟ್ ಆದ ಪನ್ಪ ದಾದ ಪಂಡ ಎಂಕುಲು ಆಕ್ಚುಲಿ ವಿಡಿಯೋ ಅಪ್ಲೋಡ್ ಮಲ್ಪನ ಲೇಟ್ ಆತಂಡ್ ದಾದ ಪಂಡ ಒಂಜಿ ಎಂಕುಲು 8 days ಟೂರ್ ಎತ್ತ ಆ ಟೈಮ್ ಎಂಕುಲು ವಿಡಿಯೋ ಅಪ್ಲೋಡ್ ಮಲ್ತೊಂದಿತ್ತು ಆ ಟೈಮ್ ವಿಡಿಯೋ ಮಲ್ತೊಂದಿತ್ತ ಬಟ್ ಎಂಕುಲು 8 days ಆಯ್ ಬೊಕ್ಕ ಎಂಕುಲು ಊರು ಬತ್ತಿ ಬೊಕ್ಕಲ ಒಂಜಿ 5 days ಬುಡ್ದು ಎಂಕುಲು ಒಂಜೊಂಜಿ ವಿಡಿಯೋ ಪಾಡ ಸ್ಟಾರ್ಟ್ ಮಲ್ತೀನಿ ಆ ಟೈಮ್ ಬರ್ಸ ಜೋರ್ ಇತ್ತ ಬಟ್ ಎಂಕುಲ್ ಪೋಪಿನ ಟೈಮ್ ಬರ್ಸ ಇತ್ತಜಿ ನಿಕಲೆ ಪೂರ ಗೊತ್ತುಪ್ಪು ನಮ್ಮ ಕುಡ್ಲ ಉಡುಪಿ ಪೂರ ಮುರ್ಕುಬೋದಿತ್ತಂಡು ಆ ಟೈಮ್ ಎಂಕುಲು ಊರ್ಡೆ ಇತ್ತ ಎಂಕುಲು ಅದಾಗ ಬೈದ್ ಹಾಕಂತೀರ ಎಂಕುಲು ಪಂಡ ವಿಡಿಯೋ ಅಪ್ಲೋಡ್ ಮಲ್ಪನ ಒಂಜಿ 10 ದಿನ ಲೇಟ್ ಹಾಕಂಡ್ ಆತೆ ವಿಷಯ ಕುಡೊಂಜಿ ನಿಕಲೆಗ್ ಒಂಜಿ ಲೆಟರ್ ಉಂಡು ಅವು ಲೆಟರ್ ನ್ಯಾನ್ ನಿಕಲೆ ತೋಪಗ ವಯಸ್ಸು ಪತಲ್ಲ ಸೊ ಐಟ್ ಎಂಕುಲು ಅವೊಂಜಿ ಮಲ್ಲ ಗಣ್ಯ ವ್ಯಕ್ತಿನ ಲೆಟರ್ ಸೊ ಐಟ್ ಏರ್ ಎಂಕಲೆ ಕಡ ಬಿಡ್ತೀನಿ ಅವೇನು ಐಟ್ ದಾದ ಬರಿತೇರು ಪಂದ ಎಂಕುಲು ತೋಪ ಸೊ ಉಲ್ಟಾ ತೋಜುಂಡ ಅಕಲೆ ಪುರ ಇಚ್ಚ ತೂಪಾನ ಹೋದು ಕರೆಕ್ಟ್ ಉಂಡತೆ ತಿಲೆ ತೋಜುಂಡ ಓದುವಾರ ಅಡೇಗೆ ಓದ್ಲೇಂಡ ಏನ್ ಮೆಲ್ಲ ನಾನು ಎಂಕುಲು ಓದು ಸೊ ಒಂದೇನು ವಯಸ್ಸು ಓದುವಲ್ ದಯಪಂಡ ಹಾಲು ಕನ್ನಡದ ಪೆರ್ಮೆದ ಮಗಲ ಹಾಲು ಗುರ್ಮೆ ಸುರೇಶ್ ಶೆಟ್ಟಿ ಶಾಸಕರು ಕಾಪು ವಿಧಾನಸಭಾ ಕ್ಷೇತ್ರ ತಾಲೂಕು ಆಡಳಿತ ಸೌಧ ಮೊದಲನೇ ಪುರ ಅಡ್ರೆಸ್ ರಿಗೆ ವಿಶ್ವಜಿತ್ ಸನ್ ಆಫ್ ರೋಹಿಣಿ ಆಶ್ರಯ ಹೌಸ್ ಅವು ಗಲ ಬಲ ಬಲ ಬಳಂ ಬಿಡಿ ಅಡ್ರೆಸ್ ಪೂರ ಪನಂಗುಂಡಾವ ಬೊಕ್ಕ ಬಸಲ ಕಂಡರೆ ಇಲ್ಲಾಗೆ ಬರುವಾರ ನಿಕುಲ್ ಪೂರ ಒಬ್ಬ ಕಮ್ಮಿ ತಗುಲ ಸೊ ಇತ್ತೆ ಒಂದೇನು ಯಾನ್ ಓದುವೆ ಅಚ್ಚ ಕನ್ನಡ ಸ್ಪಷ್ಟತೆವಾದ ಯಾನ್ ಓದುವೆ ನಿಕುಲ್ಕೇನ್ಲೆ ಶುಭಾಶಯಗಳು ಶ್ರೀಮತಿ ರೋಹಿಣಿ ಅವರೇ, ತಾವು ಅಭಿಮಾನದಿಂದ ಕಳುಹಿಸಿದ ನಿಮ್ಮ ಮಗನ ಮದುವೆಯ ಆಮಂತ್ರಣ ಪತ್ರ ತಲುಪಿದ್ದು ಆಮಂತ್ರಣಕ್ಕಾಗಿ ಧನ್ಯವಾದಗಳು. ನೂತನ ದಾಂಪತ್ಯ ಜೀವನಕ್ಕೆ ಹೆಜ್ಜೆ ಇಡುತ್ತಿರುವ ನವ ಜೋಡಿ ವಿಶ್ವಜಿತ್ ಮತ್ತು ಚಿರಂಜೀವಿ ಸೌರಕ್ಷಿತ ತಮಗೆ ಹಾರ್ದಿಕ ಶುಭಾಶಯಗಳು. ತಮ್ಮ ದಾಂಪತ್ಯ ಜೀವನವು ಸಮರಸದಿಂದ ಕೂಡಿ ಸುಖವಾಗಿ ಸಾಗಲಿ ಎಂದು ಶ್ರೀದೇವರಲ್ಲಿ ಪ್ರಾರ್ಥಿಸುತ್ತೇವೆ. ಇದನ್ನು 2x ಅಲ್ಲಿ 2x ಮಲ್ಪಡ ಯಾನ್ ಆಕ್ಚುಲಿ ಸ್ಪಷ್ಟವಾದ ಓದ್ ಅವು ಏನ ಗೊತ್ತ ನಾಲ್ಕು ರಡ್ಡು ಪೊಕ್ಕೆ ಆತ ಅವು ಅಂಚ ಸ್ಪಷ್ಟವಾದ ಬರ್ಪು ಜೈಕೆ ಸ್ಪಷ್ಟವಾದ ಮೆಲ್ಲ ಅದು ಬನ್ನಿ. ಸೊ ನಮ್ಮ ಕಾಪು ವಿಧಾನಸಭಾ ಕ್ಷೇತ್ರದ ನಮ್ಮ MLA ಆಯ್ನಂಚಿನ ಗುರ್ಮ ಸುರೇಶ್ ಶೆಟ್ಟಿ ಗುರ್ಮೆ ಆರೇಡ್ದ ಎಂಕಲೆಗ್ ಆರ್ ಆಕ್ಚುಲಿ ಮದಿಮೆಗ್ ಬರ್ಪೆ ಪಂದಿತ್ತೇರು ಬಟ್ ಮದಿಮೆ ಬೈಜೇರು ಆರ್ ಆಕ್ಚುಲಿ ರಿಸೆಪ್ಷನ್ ಬೈದೇರು. ಸೊ ಅಂಚ ಆರೇಡ್ದ ಒಂದು ಲೆಟರ್ ಬೈದೇನೆ ಎಂಕಲೆಗ್. ಸೊ ಆರೆಗ್ಲ ಮಸ್ತ್ ಧನ್ಯವಾದಗಳು ಎಂಕಲೇನು ಬತ್ತದ ಆತ್ ಪೊರ್ಲುಡು ಆಶೀರ್ವಾದ ಮಲ್ತದ. ಆತ್ ಬಿಸಿ ಇತ್ತೇರ ಅವಲ ಆರ್ ಆಕ್ಚುಲಿ ಬ್ಯಾಂಗ್ಳೂರ್ಗೆ ನನ್ನ ಪಿದಾಡ್ರೆ ಗಾನಿ. ಸೊ ಆ ಟೈಮ್ ಇಡ್ಲ ಒಂಜಿ ಗ್ಯಾಪ್ ಬತ್ತದ ಆಶೀರ್ವಾದ ಮಲ್ಪೋತೇರು. ಸೊ ನೆಕ್ಸ್ಟ್ ಏನ ಟಾಪಿಕ್ ಮದಿಮೆ ಟಾಪಿಕ್ ಸೈಡ್ ಇತ್ತೆ ನಮ್ಮ ಟೂರ್ ದ ಟಾಪಿಕ್ ಬರ್ತ. ಕೆಲವೇರು ಟೂರ್ಗ್ ಪೋನಾಗ ಟೂರ್ ದ ವಿಡಿಯೋಸ್ ಪಾಡೊಂದಿಪ್ಪನಾಗ ಕೆಲವೇರು ಐಟ್ ಕ್ವಶನ್ ಮಲ್ದಾರ. ಆಕ್ಚುಲಿ ಕೆಲವೇರು ಏನೋ ಕ್ವಶನ್ ಮಲ್ದಾರ ಪಂಡ ಆಕ್ಚುಲಿ ಲಾಗ್ ಸ್ಟಾರ್ಟ್ ಮಲ್ಪರೆ ರೀಸನ್ ಎನ್ನ ಬ್ರದರ್
ಐ ಮೀನ್ ವಿನಿಶ್ ಬಟ್ ಇತ್ತ ನಿಕುಲ್ ಆಯನ್ ತೋಪವನ ಇಚ್ಚಿ ಪಂದ್ ಕೆಲವೇರು ಐಕ್ ಕಮೆಂಟ್ ಮಲ್ದಾರ್ ಬಟ್ ಐಕ್ ಯಾನ್ ಆನ್ಸರ್ ಗೊತ್ತಿಲ್ಲ ಇತ್ತ ಎಂಕುಲ್ ಲಾಗ್ ಮಲ್ತಂದುಲ್ಲ ಆಯನ ಪಾಡ್ಗ್ ಆಯ್ ಜೈದೆ ಪಂಡ ಆಯ್ಗ ಆತ ಎಂಕುಲ್ ಮಂಡಿಗ್ ಸ್ಟ್ರೆಸ್ ಕೊರ್ಪುಚ ದಾದ ಪಂಡ ಓಕೆ ಆಯ್ಗ ಇಂಟ್ರೆಸ್ಟ್ ಉಂಡಾ ಬತ್ತೆ ಆಯ ಮಲ್ಪುವೆ ಆಯನ ಪಾಡ್ಗ ಆಯ ಮಲ್ಪುವೆ ಪಾತೆರ್ವೆ ಎಂಕುಲ್ ಒಯ್ಕ್ಲ ರಿಸ್ಟ್ರಿಕ್ಟ್ ಮಲ್ಪುಚ ಆಯ್ಗ ನಿಕುಲ್ ಕೆಲವರ ಐಟ್ಲ ಕ್ವಶನ್ ಕೇಂದ್ರ ಆಯ್ ವಿನಿಶೇನ್ ಆತ್ ಮಲ್ಲ ಎಂಡಲ ಜೋಕ್ಲಾಟಿಗೆ ಲೆಕ್ಕ ಪಾತೆರುಂಡ್ ಬಟ್ ಎಂಕಲ್ನ ಎದುಡೆ ಆಯ್ ಪಾತೆರುಂಡ್ ಲಾಗ್ಡ್ ಇಂಚ ಪತ್ತೊಂದು ಪಾತೆರ್ವೆ ಬಟ್ ಎಂಕುಲ್ ಐಕ್ಲ ರಿಸ್ಟ್ರಿಕ್ಟ್ ಮಲ್ಪುಜ ದಯ ಪಂಡ ಓಕೆ ಆಯ್ ಪಾತೆರಡ್ ಆಯ್ ಓಪನ್ ಅಪ್ ಆವೋಡು ದಯ ಪಂಡ ಇಂಚ ಪಾತೆರ್ನ ಆಪಲ್ ಆಯ್ ಸ್ಟೇಜ್ ಫಿಯರ್ ಪನ್ಪಿನ ಇಪ್ಪುಜಿ ಸೊ ಆಯ್ಗ ಇಂಟ್ರೆಸ್ಟ್ ಉಂಟಾ ಆಯ್ ಬರ್ಪೆ ಮಲ್ಪೆ ಇತ್ತೆಲ್ಲ ಎಂಕುಲ್ ಲಕ್ಕಯ ಬಟ್ ಆಯ್ ನಿದ್ರೆ ಮಲ್ತೊಂದುಲ್ಲೆ ಸೊ ಪ್ರಾಬ್ಲಮ್ ಇಜ್ಜಿ ಮಲ್ಲೆಜ್ಜಿ ಎಂಕುಲ್ ಅವೇನ ಅಂಚೆನೆ ಗೆತ್ತೊಂದು ಪೂರ ಲೋಕಗ್ಲ ಆಯನೆ ಬರೋಡು ಆಯನೆ ಎಪ್ಪೋಡು ಅಂಚ ಕೆಲವು ಲೋಗಡು ವಯಸ್ಸು ಇಪ್ಪುಜೋಲು ಕೆಲವು ಲೋಗಡು ಯಾನ್ ಇಪ್ಪುಜಿ ಕೆಲವು ಲೋಗಡು ಆಯೆ ಇಪ್ಪುಜಿ ಅವೇನ್ ಪೂರ ನಿಕುಲು ಈಕ್ವಲ್ ಆದ್ ನಿಕುಲ್ ಗೆತ್ತ ನೋಡತ್ತ ಅವು ಬಿಡ್ದು ಕೆಲವೇರು ಐಟ್ ಕಮೆಂಟ್ ಮಲ್ದಾರ್ ಅವು ವಿಡಿಯೋಡು ಆ ಬ್ರದರ್ ತವರ ನಿಕುಲ್ ಚಾನಲ್ ಕ್ರಿಯೇಟ್ ಮಲ್ತೀನಿ ಆಂಡ ಇತ್ತೆ ನಿಕುಲ್ ಆಯನೆ ಕಮ್ಮಿ ತೊಪ್ಪವ್ರ ಯಾನೇ ಮೋಲ್ ಪೂರ ಅಲ್ಪ ಮಿಡ್ಲ್ ಇಂಚ ಲಾಗ್ ಬತ್ತ ನೆರದಿತ್ತೆ ದಿಲದೆ ಉಲ್ಲೈ ಪಕ್ಕಡೆ ತಿರ್ಗರೆ ಬನ್ನಗಲ ನಿಕ್ ಲಾಗ್ ಬೋರ್ಡ ಪಂದ್ ಯಾನ್ ನೆರೊಂದಿತ್ತೆ ಮೊಲೆ ಗೊತ್ತುಂಡ ಸೊ ಇಂಚ ಪುರ ಸಿಚುವೇಶನ್ ಇಜ್ಜ ಆಯನ ಬೇಲೆ ಆಯಗೆ ಅಂಡ ಸ್ಕೂಲ್ ಪೊಪ್ಪೆ ಬರ್ಪೆ ಓದುವೆ ಬರೆಪೆ ಈ ತನಗನೆ ಆಯನ ಓರ್ಮ ಅಂಟೆ ಜೆತ್ತ ಆಪುಂಡ ಆಯನ ಲೈಫ್ ಇಂಚನೆ ಒಂದುಂಟು ಸೊ ಎಂಕ್ ಇಂಟ್ರೆಸ್ಟ್ ಉಂಡ ಅಲ್ ಬಾಯಿ ಮುಚ್ಚಿ ಕುಲ್ದೊಲಿ ಆನ್ ಪಾತಿರೊಂದಿಲ್ಲ ಅಂಚ ಆತ ಗ್ಯಾಪ್ ಕೊರಂಡ ಏನ್ ಪಾತೆ ಈ ಪಾತಿರಿತ್ತೆ ಬಗಲ್ ಗ್ಯಾಪೆ ಕೊರಂದೆ ಆರೇ ಪಾತೆರಂದು ಉಳ್ಳೇರು ಅದೊಂಜಿ ನೆನಪಂಡ್ ಒಂಜಿ ವಿಡಿಯೋಡು ಏನು ಸ್ಟಿಕ್ಕರ್ ಪಾಡ್ದಿತ್ತಿರಿ ಒಂಜಿ ಪೂರ ವಿಡಿಯೋ ಪೂರ ಕಮೆಂಟ್ಲ ಒಂಜೆ ನಿಂಕ್ ಮದಿಮೆ ಆತಂಡ್ ನಿಂಕ್ ಸ್ಟಿಕ್ಕರ್ ಒಂಜಿ ಪಾಡ್ ಬಿಂದಿ ಪಾಡ್ರೆ ಆಪುರಿ ಎರ ಒರಿ ಪಾಡುವೆರು ಮಾರ ಕಮೆಂಟ್ ನಿಕುಲ್ನ ಪೂರ ತೂ ಅಂದೆ ಒಟ್ಟಾರೆ ಕಮೆಂಟ್ ಪಾಡುನ ಅದ ಏನಟ ಆಕ್ಚುಲಿ ನಾವು ಪ್ರೂಫ್ ಸಮೇತ ಗೇಯ್ದೆ ಏನಟ ಉಂಡ ಇತ್ತ ಪ್ರೂಫ್ ಉಂಡ ಇತ್ತು ವಿಡಿಯೋಡು ಮೋಲ್ ಸ್ಟಿಕ್ಕರ್ ಪಾಡಂದ ಎತ್ತೋಳು ಅವೇನ್ ನಿಕುಲ್ ಪನ್ಲೆ ಫಸ್ಟ್ ಸೊ ಇತ್ತೆ ಮೊರಾನಿ ಏನಟ ಉಂಡೆ ಅನ್ ಸ್ಕ್ರೀನ್ ಶಾಟ್ ಗೆದ್ದಿತ್ತು ಆರ್ ಪ್ರೇಮಲತಾ ಆಳುವ ಪಂದ್ ಆರ್ ಆಕ್ಚುಲಿ ಎಂಕಲ್ನ ಒಂಜಿ ಅವೆ ಟೂರಿಸಂ ಪೋದಿತ್ತಿನ ವಿಡಿಯೋಗ್ ಪಾಡ್ದೇರು ಮದುವೆ ಆದ ಹೆಣ್ಣಿನ ಲಕ್ಷಣವಾ ಇದು ಹಣೆಯಲ್ಲಿ ಕುಂಕುಮ ಇಲ್ಲ ಕೈಯಲ್ಲಿ ಬಳೆ ಇಲ್ಲ ಇದು ಮುತ್ತೈದೆಯ ಲಕ್ಷಣವಾ ಪಂದ್ ಕೇಂದೇರು ಐಕ್ ಯಾನ್ ಅವೇ ವಿಡಿಯೋದ ಒಂಜಿ ಫೋಟೋ ಗೆತ್ತದ ಇತ್ತ ಒಂದು ಫೋಟೋ ನಿಕಲೆಗ ಆ ವಿಡಿಯೋಡ್ ತೋಜು ಬ್ರೈಟ್ನೆಸ್ ಜಿಲೆ ಸೊ ತುಲೆ ಒಂದೇ ಫೋಟೋ ಈ ಫೋಟೋ ಯಾನ್ ನಿಕಲೆ ಜೂಮ್ ಅಲ್ಲಿ ತೋಪವೆ ಕ್ಯಾಮರಾ ತೋಜುಜಿ ತುಲೆ ನಿಕಲೆ ತೋಜುಂಡೆ ನೆಟ್ ಬೊಟ್ಟು ಉಂಡತೆ ಮಂಡೆಡ್ ಮುಂಡೋಡತ ಅಂದ್ ಮುಂಡೋಡು ನೆಟ್ ಬೊಟ್ಟು ಉಂಡು ಆಕ್ಚುಲಿ ಈ ಫೋಟೋ ಟು ಬೊಟ್ಟು ಉಂಡು ಲೈಕ್ ಯಾನ್ ಅಲ್ಪನೆ ಇಮಿಡಿಯೇಟ್ಲಿ ಯಾರಿಗೆ ರಿಟರ್ನ್ ಬ್ಯಾಕ್ ಕಮೆಂಟ್ ಮಲ್ದೆ ಏನ ಪಂಡ ಮೇಡಮ್ ಪ್ಲೀಸ್ ಕುಡೋರ ವಿಡಿಯೋ ಕರೆಕ್ಟ್ ಆದ್ ಕುಡೋರ ತೂದ್ ಬಲ್ಲೆ ಥ್ಯಾಂಕ್ ಯು ಬಂದು ಯಾನ್ ರಿಪ್ಲೈ ಎಲ್ಲ ಕೊಡ್ತೆ ಯಾರಿಗೆ ಸೊ ಅವೇನು ಒಂಜಿ ಕಮೆಂಟ್ ಅಂತೂದು ಮಾತಿಲ್ಲ ಕಮೆಂಟ್ ಎಂಕ್ ಮಂಡೆ ಚಾಪಿನಿ ಅಯ್ಯೋ ಮೂಲ್ ಬೊಟ್ಟು ಬಾರ್ಚೋಲ ಮಾರೆ ಬೊಟ್ಟು ಅಲ್ಲಿ ಎಂಕ್ಲೊಂಜಿ ಬ್ರಾಹ್ಮಣೇರು ಎಂಕಲೆಗ್ ಅವು ಒಂಜಿ ಸಂಸ್ಕೃತಿ ತತ್ತು ಗೋಪಿನ ಉಂಡ ಜೈ ಪಂಡ ಎಂಕಲೆಗ್ ಒಂಜಿ ಧರ್ಮ ಉಂಡುದಾದ ಪಂಡ ಒಂಜಿ ನೀತಿ ನಿಯತ್ತು ಮಡಿ ಮೈಲಿಗೆ ಎಂಕಲೆ ಎಂತೂದು ಬೇತಕುಲ್ ಮಸ್ತ್ ಜನ ಕಲ್ಪುನಕುಲು ಉಲ್ಲೇರ್ ಸೊ ಅಂಚೆಪ್ಪನಗೆ ಎಂಕುಲೆ ತಪ್ಪು ಮಲ್ಪ ರೆಡಿ ಇಪ್ಪುವನ ಒಂಜಿ ವಿಡಿಯೋಡು ಮೊಲ್ಲ ಹಣೆಟ್ ಬೊಟ್ಟಿತ್ತಜಿ ಅವು ಯಾನ್ ಪಂತ ಆಕ್ಚುಲಿ ಯಾನ್ ಮಾರ್ನಿಂಗ್ ಆ ರೂಮ್ದ ಪಿದಾಡ್ನಾಗ ಬಿಂದಿ ಪಾಡ್ದೆ ಏನ್ ಪಿದಾಡ್ದೆ ಏನ್ ಆಕ್ಚುಲಿ ಸ್ಟಿಕ್ಕರ್ ಲಿಪ್ಸ್ಟಿಕ್ ಅವು ಪೂರ ಬ್ಯಾಗ್ ಹಿಡಿದು ಪುಜ್ಜಿ ಏನ್ ಒಂಜಿ ಸತಿ ಪಾಡಂಡ ಮುಗಿಂಡ್ ಅವು ಲಾಸ್ಟ್ ಬತ್ತಂಡ ಬತ್ನ ಇಜ್ಜಂಡ ಇಜ್ಜಿ ಅಂಚ ಮಾರ್ನಿಂಗ್ ದ ವ್ಲಾಗ್ಡ್ ಮಾರ್ನಿಂಗ್ ನಮ್ಮ ಒಂಜಿ ವಾಟರ್ ಫಾಲ್ಗ್ ಪೋದಿತ್ತ ಅವಳು ಇತ್ತಂಡ್ ಸೊ ನೆಕ್ಸ್ಟ್ ಈವ್ನಿಂಗ್ ಅವೇ ದಿನ ಈವ್ನಿಂಗ್ ಎಂಕುಲು ಜೀಪ್ ಸಫಾರಿಗ್ ಪೋದಿತ್ತ ಅವನಿಕುಲ್ ಪೂರ ತೂತಾರದೆ ಎಂಕಲ ಜೀಪ್ ಪೂರ ಸ್ಟಕ್ ಆದ್ ಎಂಕುಲ್ ಕೂಡ ನಡ್ತೊಂಪೋದು ಬೇತೆ ಜೀಪ್ ಉಡ್ ಪೋದು ಅಂಚ ಪೋನಾಗ ಆ ಜೀಪ್ ಉಡ್ದಾದ ಪಂಡ ಫುಲ್ ಅವ್ ಇಂಚೆನೆ ಒಡೆ ಮುಟೆ ಪಂಡ ರಡ್ಡು ಚಕ್ರ ಟೂ ವೀಲ್ ಇಡ್ ಪೋತಿನ ಅವು ಪೂರ ರೋಡ್ ಎಂಕಲ್ ಐಟ್ ಅವನ ಸ್ಟಿಕ್ಕರ್ ತಾಳ್ದು ಪೋತುಂಡು ಅವು ಆಕ್ಚುಲಿ ಬೋರ್ಡ್ ಬಂದದ್ದು ಅವು ಒಂಜಿ ನ್ಯಾಚುರಲ್ ಸೊ ಐಟ್ ಒಂಜಿ ಇತ್ತು ಜಿ ಅವು ಎನ್ನ ಗಮನಡ್ಲ ಉಂಡು ಅವು ಆತ ಬುಡುಂಡ
ಮೂಲಿ ಆಪಲ ತಪ್ಪವನ ಅಲತ್ ಅಂಡ್ ಬೊಕ ಐಟ್ ಕುಡೋರಿಲ ಕಮೆಂಟ್ ಮಲ್ದೇರ್ ಕಾಜಿಲ ಎಜ್ಜಿ ಬಂದ್ ಐಟ್ ಆಲ್ ಕಾಜಿಲ ಪಾಡ್ದೊಲು ನಿಕುಲ್ ಕರೆಕ್ಟ್ ವಿಡಿಯೋಸ್ ತುಂಡ ಗೊತ್ತಾಪು. ಟೂರಿಸಂ ನ ಸೈಡ್ ದಿಕ್ಕ ರಡ್ಡ್ ಟಾಪಿಕ್ ಅಂಡ್ ಮದಿಮೆದ ಅಂಡ್ ಟೂರಿಸಂ ಅಂಡ್ ರಡ್ಡ್ ಟಾಪಿಕ್ ಮುಗಿಂಡಿಡೆಕ್. ನೆಕ್ಸ್ಟ್ ಮೂಜಿನೆ ಟಾಪಿಕ್ ಇತ್ತೆ ರೀಸೆಂಟ್ ಆದ್ ಇಸ್ರೇಲ್ ಇರಾನ್ ವಾರ್ ಸ್ಟಾರ್ಟ್ ಅಂಟ್ ಅಂಚಿ ಒಂಜಿ ಗೊತ್ತಿಪ್ಪನ್ನ ವಾರ್ ಅವು ಆಟೋಮೆಟಿಕ್ ಸ್ಟಾರ್ಟ್ ಅಂಡ್ ಒಂಚಿ. ಸೊ ಪೂರ ಕುಲ್ಲ ಕಮೆಂಟ್ ಮಲ್ದರ್ ದಾಯಗ ಅಮ್ಮನ್ ಕಡೆ ಬಿಡ್ತೀನಿ ಅಂಡ್ ಕೆಲವರು ಕಮೆಂಟ್ ಮಲ್ದಾರ್ ಮಗೆ ಮಲ್ಲಾಯ ಉಲ್ಲಿ ಆಯಗ್ ಬೆನೋಲಿ ಅತ್ತ ಅಮ್ಮನ್ ದಾಯ ಕಡೆ ಬಿಡ್ತೀನಿ ಅಂಚ ಇಂಚ ಕಮೆಂಟ್ ಮಲ್ದಾರ್. ಸೊ ಯಾನ್ ಆಕ್ಚುಲಿ ನನ್ನ ಅಮ್ಮಡೆಲ್ಲ ಡಿಸ್ಕಸ್ ಮಲ್ತೆ ಆಕ್ಚುಲಿ ನಿಕಲೆಗ್ ಪೂರ ಏನ ಪಂಡ ಮಸ್ತ್ ಯಾನ್ ಆನ್ಸರ್ ಕೊರ್ಪೆ ನನ್ಲ ಪರ್ಫೆಕ್ಟ್ ಆಗಿ ಬೋಡಿತ್ತು. ನನ್ನ ಅಮ್ಮನ ಇನ್ಸ್ಟಾಗ್ರಾಮ್ ಅಕೌಂಟ್ ಉಂಡು. ಸೊ ಐಟ್ ನಿಕುಲ್ ಪೋದು ಅಮ್ಮಗ ಚಾಟ್ ಮಲ್ಪೋಲಿ ಇಜ್ಜ ಅಮ್ಮನೆಲ್ಲ ಯೂಟ್ಯೂಬ್ ಚಾನಲ್ ಉಂಡು ಐಟ್ಲ ನಿಕುಲ್ ಪೋದು ಕಮೆಂಟ್ ಮಲ್ಪೋಲಿ ಲೈಕ್ ರಿಪ್ಲೈ ಯಾರು ಕೊರ್ಪೇರ್. ಸೊ ಯಾನ್ ಆನ್ಸರ್ ಮಲ್ಪುನ ಏನ ಗೊತ್ತಂಡೆ ಮಸ್ತ್ ಜನ ಇತ್ತೆ ಯಾನ್ ಮೂಲು ಬೆನೊಂದುಲ್ಲೆ ಆರಲ್ಸ್ ಬೆನೊಂದಿಜ್ಜಿ ಪನ್ಪಿನ ರೀಸನ್ ಗೆ ನಮ್ಮ ಪಿದೆಯವರು ಪೋದು ಬೆನೊಂದೇ ಇಜ್ಜೆ ಫಸ್ಟ್ ಆಫ್ ಆಲ್ ಪನೋಡಂಡ. ಸೆಕೆಂಡ್ ಆದ್ ಆರ್ ಪೋಪಿನ ಟೈಮ್ ಅವ್ಲು ವಾರ್ಲ ಇತ್ತು ಎನ್ನ ಅಮ್ಮ ಪೋತೀನಿ ಲಾಸ್ಟ್ ಮೇ 30 ಎನ್ನ ಅಮ್ಮ ಪೋತೀನಿ ಫಾರಿನ್ ಅವ್ಲು ವಾರ್ ಸ್ಟಾರ್ಟ್ ಆಯ್ನಿ ಜೂನ್ 15 ಅವ್ಲು ವಾರ್ ಸ್ಟಾರ್ಟ್ ಆಯ್ನಿ ಎನ್ನ ಅಮ್ಮ ಪೋತೀನಿ ಮೇ 30 ಎಂಕುಲ್ ಎನ್ನ ಅಮ್ಮ ಪೋತಿನ ವಿಡಿಯೋನು ಎಂಕುಲ್ ಪಾಡ್ದಿನ ಒಂಜಿ 15 ದಿನ ಲೇಟ್ ಆತಂಡ ಆತೆ ಎನ್ನ ಅಮ್ಮದಲ್ಲ ಅದಾಗನೆ ಪೋತಿನತ್ ಒಕ ಕೆಲವೇರ್ನ ಪೂರ ಕಮೆಂಟ್ ಆರ್ ಪೋದು ಇತ್ತೆ ಪಿರ ಬತ್ತದ ಆತನ್ ತೋಜೋಡು ಪಿರ ಬಲ್ತ್ ಬೈದೇಡ್ ತೋಜೋಡು ಪಂದ್ ಕೆಲವೇರ್ ಪೂರ ಅಂಚ ಕಮೆಂಟ್ ಮಲ್ದ. ಅಯ್ಯೋ ಯಾನ್ ಒಂಜಿ ಬನ್ಪೇರಿ ಇತ್ತ ಇರಾನ್ ಹಿಡ್ದು ದಲ್ಲ 1,500 ಜನ ಪಿರ ಬತ್ತೇರ್ ನಮ್ಮ ಇಂಡಿಯಾದಕುಲ್ ಪೂರ ಇಂಡಿಯಾದಕುಲು 1,500 ಜನ ಪಿರ ಬತ್ತೇರ್. ಇಸ್ರೇಲ್ ಹಿಡ್ದು ಯಾರಲ್ಲ ಪಿರ ಬತ್ತೇರ ನಿಕ್ ಗೊತ್ತುಂಡ ನಿಕಲೆ ಗೊತ್ತುಂಡ ಇಸ್ರೇಲ್ ಹಿಡ್ದು ಯಾರಲ್ಲ ಪಿರ ಬತ್ತೇರ ನಿಕಲ್ನ ಪಂಡ ನೇಬರ್ಸ್ ರಿಲೇಟಿವ್ಸ್ ಎರಾಣ್ಲ ಇಸ್ರೇಲ್ ಇತ್ತೇರಡ ಅಕುಲು ಎರ್ಲ ಪಿರ ಬತ್ತಿತ್ತೇರ ಬೈದೇರ ಎಂಕ್ ಗೊತ್ತಿತ್ತಿನ ಪ್ರಕಾರ ಎನ್ನ ಅಮ್ಮನ ಕುಲ ಅವ್ಲು ಅಕಲ್ನ ಏನ ಪಂಡ ಒಂಜಿ ಅಕಲ್ನ ಇಂಡಿಯನ್ಸ್ ದಕುಲ ಅವ್ಲು ಏಜ್ ಜನ ಉಲ್ಲೇರ್ ಅಕಲ್ನ ಪೂರ ಅಕಲ್ನ ಒಂಜಿ ಗ್ರೂಪ್ ಉಂಡು ವಾಟ್ಸಪ್ ಐಟ್ ಏನ ಕತೆ ಹ್ಯಾಂಡಲ್ ಅವ್ಲು ಇಮಿಡಿಯೇಟ್ಲಿ ಮೆಸೇಜ್ ಕೊರ್ಪೇರ್ ಅಂಡ್ ಅವು ಗ್ರೂಪ್ ಡೈರೆಕ್ಟ್ ಕನೆಕ್ಟ್ ಆದ್ ಇಂಡಿಯನ್ ಎಂಬೆಸಿಗ್ ಉಂಡು ಅಲ್ತ ಇಸ್ರೇಲ್ ಇಂಡಿಯನ್ ಎಂಬೆಸಿ ಉಂಡು. ಸೊ ಅಕಲೆಗ್ ಆ ಗ್ರೂಪ್ ಕನೆಕ್ಟ್ ಆದುಂಡು ದಯಪಂಡ ಅಕಲೆಗ್ ಅವ್ಲು ಇಮಿಡಿಯೇಟ್ ಮೆಸೇಜ್ ತಿಕ್ಕೊಂಡ್ ಎಪ್ಪುಂಡು ದಯಪಂಡ ಅವ್ಲು ಒಂಜಿ ಇಂಡಿಯನ್ ಪರ್ಸನ್ ಅವ್ಲು ದಾದಾಂಡ್ಲ ಒಂಚೂರು ಹೆಚ್ಚು ಕಮ್ಮಿ ಅಂಡಲ್ಲ ಅವು ಡೈರೆಕ್ಟ್ ಇಮಿಡಿಯೇಟ್ಲಿ ಇಂಡಿಯನ್ ಎಂಬೆಸಿಗೆ ಮೆಸೇಜ್ ಪೋದಾಪುಂಡು ಐಕೋಸ್ಕರ ಆ ಗ್ರೂಪ್ ಇಪ್ಪುಂಡು ಐಟ್ ಎನ್ನ ಅಮ್ಮನೆ ಬಾಯ್ ಬಿಡುದು ಪಂಡೇರು ಮೂಳು ಇಸ್ರೇಲ್ ಹಿಡ್ದು ಎರ್ಲ ಪಿದಾಯ್ ಪೋಯಿ ಎಂಕುಲ್ ಪೂರ ದಿನಾಲ ವರ್ಕ್ ಪೋಂದುಲ್ಲ ಅವ್ಲು ಆತ ಹೆವಿ ವಾರ್ ಆವೊಂದುಂಡು ಬಟ್ ಸ್ಟಿಲ್ ಎನ್ನ ಅಮ್ಮನ ಅಕುಲ್ ಪೂರ ವರ್ಕ್ ಪೋವೊಂದೆತ್ತೇರ್ ಅವ್ಲು ಪೂರ ಅಂಚಿಂಚಿ ಪೋವೊಂದೆತ್ತೇರ್ ತಿರ್ಗಾರೆ ಪತ್ತಾರೆ ಪೂರ ಪೋವೊಂದೆತ್ತೇರ್. ನಮ್ಮ ಮೂಲು ಈ ಟಿವಿಡ್ ಪೂರ ಈ ಸ್ಟುಪಿಡ್ಸ್ ಲೆಕ್ಕ ಪಾತೆರ್ವೇರ್ ಯಾನ್ ಓಪನ್ ಆದ್ ಅನ್ಪಿನಿ ಈ ಟಿವಿಡ್ ಬೊಚ್ಚಾನ ಪೂರ ಸ್ಟುಪಿಡ್ಸ್ ಲೆಕ್ಕ ಪಾತೆರ್ವೇರ್. ಎನ್ನಮ್ಮನ ಕುಲ್ಲ ಆಯ್ಕ್ ಬರ್ತದ ಮೊಬೈಲ್ ಡೆಂಕ್ ವಿಡಿಯೋ ಕಾಲ್ ಮಲ್ತದ ತುಲ ಅವ್ಳು ರಾಕೆಟ್ ಒಂಜಿ ಪೋಪುಂಡ್ ತುಲ ದೀಪಾವಳಿದ ರಾಕೆಟ್ ಪೋಪುಂಡ್ ತುಲ ಪಂದ್ ಎನ್ನಮ್ಮ ತೋಪ ಒಂದುಲ್ಲೇರ್ ನೆಕ್ಲ ಈ ಟಿವಿಡ್ ತೋಪವನ ಐಕ್ಲ ಡಿಫ್ರೆನ್ಸ್ ಏತುಂಡು ಪಂಡ ದಲ ಒಂಜಿ 5,000 ಕಿಲೋಮೀಟರ್ ದಾಟ ಡಿಫ್ರೆನ್ಸ್ ಉಂಡು ಮೊಕಲೆ ಇರುವೆರೇಗ್ ದಯಪಂಡ ಈ ಟಿವಿ ದಾಕುಲು ಅಕಲೆಗ್ ಕಾಸ ಆವೋಡು ಪಂದ್ ಅಕಲ್ನ TRP ರೈಸ್ ಆವೋಡು ಪಂದ್ ಬೊರ್ಚಾನ ಪ್ರಪಾಡು ಅವು ಪೊಡಿಯಂಡ್ ಅಕುಲ್ ಅವು ಮಲ್ತೇರ್ ಮೊಕುಲು ಒಂದು ಮಲ್ತೇರ್ ಅವ್ಲು 8 ಜನ ಪಿರ ಬತ್ತೇರ್ 3 ಜನ ಯಾನ್ ಟಿವಿ ದಿನಾಲ ಯಾನ್ ಒಬ್ಸರ್ವ್ ಮಲ್ತಂದಿತ್ತೆ ಟಿವಿಡ್ ಇರಾನ್ ಹಿಡ್ದು 8 ಜನ ಪಿರ ಬತ್ತೇರ್ ಪಂದ್ ಇತ್ತಂಡ್ ಬಿಡುಂಡ ಇಸ್ರೇಲ್ ಹಿಡ್ದು ಏರ್ಲ ಒರಿ ಪಿರ ಬತ್ತೆ ಪಂದ್ಲ ಇತ್ತು ಇಸ್ರೇಲ್ ಹಿಡ್ದು ಪಿರ ಬತ್ತೇರ್ ಏತ್ 18 ಮೆಂಬರ್ಸ್ ಸ್ಟೂಡೆಂಟ್ಸ್ ನಕುಲು ನಮ್ಮ ಕರ್ನಾಟಕದ ಏನ ಎಕ್ಸ್ಪೆರಿಮೆಂಟ್ ಪಂದ್ ಇಸ್ರೇಲ್ ಪೋದಿತ್ತಿನಕುಲು ಅಕಲೆಗೆ ಆಕ್ಚುಲಿ ಜೂನ್ 16 ಗದನ್ನ ಅಕಲೆ ರಿಟರ್ನ್ ಟಿಕೆಟ್ ಲ ಆದಿತ್ತು ನಿಗ್ಗೆ. ಸೊ 15 ಅವ್ಲು ವಾರ್ ಸ್ಟಾರ್ಟ್ ಆಯ್ನ ಲೆಕ್ಕೋಡು ಪೂರ ಏರ್ಲೈನ್ಸ್ ಪೂರ ಬಂದ್ ಮಲ್ದೇರ್. ಸೊ ಅಕಲೆಗೆ ಅವ್ಲು ಸ್ಟಕ್ ಆಯ್ರ್ ಅಕಲೆ ಬರ್ರೇಜ್. ಸೊ ಅಕುಲು ಒಂಜಿ ಪಿರ ಬೈದೇರ್ ಇಂಡಿಯಾ 18 ಜನ ಸುರಕ್ಷಿತವಾಗಿ ತಲುಪಿದ್ದಾರೆ ಪಂದ್ ಟಿವಿಡಿ ಯಾನ್ಲ ತೂತ್ ಆತ ಬಿಡುಂಡ ಅವ್ಲ್ದಾಲ ಕಮ್ಮಿ 10,000 ಮಿತ್ತು ಜನ ನಮ್ಮ ಇಂಡಿಯಾದಕುಲು ಉಲ್ಲೇರು ನಾಲೊಂಜಿ 5,000 ಜನ ಕರ್ನಾಟಕದಕುಲೆ ಉಲ್ಲೇರು ಏರ್ಲ ಪಿರ ಬೈಜ್ಜೆ ರಿತಮುಟ. ಈ ಕೆಲವೇರ್ ಪೂರ ನಮ್ಮ ವ್ಯೂವರ್ಸ್ ನಕುಲು ಕೆಲವೇರ್ ಪೂರ ಈ ಸ್ಟುಪಿಡ್ ಥಿಂಗ್ಸ್ ಟಿವಿಡ್ ಪೂರ ಬೊರ್ಚಾನ್ನ ಪೂರ ಅಕಲೆಗೆ ಆಕ್ಚುಲಿ ಎಂಕ್ ಗೊತ್ತಾ ಅಕಲೆ ಗೊತ್ತಾ ಯಾನ್ಕೇನು ಅಕುಲ್ ಆಕ್ಚುಲಿ ಅಕಲೆಗೆ ಎರಾಪನ್ಯ ವಿಷಯನ್ ಅಕುಲ್ ಆಕ್ಚುಲಿ ಟಿವಿಡ್ ಪಬ್ಲಿಷ್ ಮಲ್ಪುನು ಯಾನ್ ಸ್ವಂತ ನಮ್ಮ ಅವ್ಲು ಉಂಟು ಒಂದು 24 ಗಂಟೆ ವಿಡಿಯೋ ಕಾಲ್ಡ್
ತೋಪ ಒಂದು ಪತ್ತೊಂದು ಒಂಜಿ ಒಡೆಗ್ ಬಂಕರ್ ಪೋಪಿನಲ ಎನ್ನಮ್ಮ ಎನ್ನಕ್ ಇಂದ ಬಂಕರ್ ಪೋಂದುಲ್ಲ ಇಂದ ಸೈರನ್ ಆಂಡ್ ಇನ್ನ ಮೆಸೇಜ್ ಬತ್ತಂಡು ಇನ್ನ ಅಲರ್ಟ್ ಬತ್ತಂಡು ಪಂದ ಎವ್ರಿಥಿಂಗ್ ಎಂಕ್ ತೋಪ ಇನ್ನ ಯಾನ್ ನೋಡುಲ್ಲ ಪ್ರೂಫ್ ಆದ್ ಟಿವಿ ದಕಲೆಗೆ ಏರ್ ಟಿವಿ ದಕಲ್ನ ಇಟ್ಟು ಏರನ್ಲ ಲೈವ್ ಅವಲ್ ಪೋದಿತ್ತೇರ ಅಕಲೆ ಗೊತ್ತ ಎಂಕ್ ಗೊತ್ತ ಯಾನ್ ಪನೊಂದುಲ್ಲ ಸೊ ಅವಳ ಅಂಚಿನ ದಾಲ ಆತಜಿ ದಾಯ ಪಂಡ ನಿಕುಲೆ ಥಿಂಕ್ ಮಲ್ಪೋಲಿ ಇಸ್ರೇಲ್ ಸೈದಿನ ಜನಸಂಖ್ಯೆ 30 ಜನ ಸೈದಿನ್ ಇರಾನ್ ಇಸ್ರೇಲ್ ವಾರ್ಡ್ ಇರಾನ್ ಸೈದಿನ್ ದಾಲ್ 2,000 ಮಿತ್ ಜನ ಸೈದೇರ್ ಆಕ್ಚುಲಿ ಕ್ಲಿಯರ್ ಆದ ಮೆಸೇಜ್ ಇಪ್ಪುನು ಎನ್ನಮ್ಮ ಪನ್ನಿದಾದ ಪಂಡ ದಾಲ 5,000 ಮಿತ್ ಜನ ಸೈದೇರ್ಗೆ ಆಣ ನಿಜವಾದ ಅಕುಲು ಎರ್ಲ ಬಾಯ್ ಬಿಟ್ಟಿಜೇರು ಸೊ ನಿಜವಾದ ಟಿವಿಡ್ ಪೂರ ಬೈದಿನಿ 1,2,000 ಜನ ಮಿತ್ ಸೈದೇರು ಒಂಜಿ 3-4,000 ಜನ ಗಾಯ ಆತಂಡು ಆಸ್ಪತ್ರೆ ಉಳ್ಳೇರ್ ಪಂದ್ ಟಿವಿಡ್ ಬೈದನ್ ಬಟ್ ನಿಜವಾದ ತೂವರೆ ಪಂಡ ಅವಳ 5,000 ಮಿತ್ ಜನ ಸೈದೇರ್ಗೆ ಇರಾನ್ ಬಟ್ ಇಸ್ರೇಲ್ ಸೈದಿನ್ ಖಾಲಿ 30 ಜನ ಸೊ ಅಂಚೆಪ್ಪನ ನಮ್ಮ ಥಿಂಕ್ ಮಲ್ಪೊಡು ಅವ್ ಕಂಟ್ರಿ ದಾದ ಆ ಕಂಟ್ರಿ ಪೋಯಿನ ಕುಲ್ದಾದ ಅಲ್ತ ಸಿಚುವೇಶನ್ ದಾದ ಪಂದ್ ನಮ್ಮ ಆತೈಟೆ ಥಿಂಕ್ ಮಲ್ಪೊಡು ಕುಡಂಜಿ ದಾದ ಪಂಡ ಯಾನ್ಲ ಎನ್ನ ಅಮ್ಮಗ ಆಕ್ಚುಲಿ ಪಂಡ ಎಂತು ಮದಿಮೆ ಅಂಡ್ ನನ್ನ ಎಂತು ದಾಲ ತೊಂದರೆ ಇಜ್ಜಿ ದಾಲ ಒಂಜಿ ಅಂಚಿನ ರಿಸ್ಕ್ ಪರಿಸ್ಥಿತಿ ಈತ್ ವರ್ಷ ಎನ್ನ ಅಮ್ಮ ಬೆನೊಂದಿತ್ತೇರ್ ದಾಯ ಪಂಡ ಅಂದ್ ಎನ್ನ ಪೊಪ್ಪ 10 years ಬ್ಯಾಕ್ ಆರೆಗ್ ಸ್ಟೆಂಟ್ ಪಾಡಿ ಬೊಕ್ಕ 10 ವರ್ಷ ಬದುಕದಿತ್ತೇರ್ ಅರೆ 10 ವರ್ಷೋಡು ತಿಂಗೊಲ್ 20,000 ಅರೆ ಮರ್ದದಿ ಓಡಿತ್ತು ಎಂಕುಲು ಅದಾಗ ಯಾನ್ ಓದೊಂದಿತ್ತ ಯಾನ್ ಬೆಂದ್ರೆ ಪೋಂದಿತ್ತು ಜಿ ಅಂಚಾದ ಅಮ್ಮ ಇತ್ತೇರ ಅವಳು ಬೆನೊಂದು ಇತ್ತೆ ಪೊಪ್ಪ ಇಜ್ಜೇರು ನನ್ನ ಅಮ್ಮ ಏನಕ್ ಬೆನ್ಪಿನಿ ಇತ್ತ ಯಾನ್ ಬೆನೊಂದಿಲ್ಲ ಯಾನ್ ಯಾನ್ ಸತ್ಯ ಅನ್ಪುಂಡ ಇಡೀ ಒಂದೊಂಜಿ ಇಲ್ಲನ ಎಂಕ್ ಮೇಂಟೈನ್ ಮಲ್ಪುನದಾಲ ಎನ್ನ ಮಂಡೆಡ್ದಾಲ ಮಲ್ಲ ಟೆನ್ಷನ್ ಪಂದಾಲ ಒರಿಜಿ ಸ್ಟಿಲ್ ಇತ್ತೆಲ ಈ ಇಲ್ಲದ ಮೇಂಟೆನೆನ್ಸ್ ಬಂದ್ ಎನ್ನ ಅಮ್ಮಡೆ ಅನ್ ಕಾಸು ₹1 ಏನೋಚ್ ಇಲ್ಲಾಗ್ ಬೋಡಿತ್ತಿನ ಪೇರ್ ಹಿಡ್ದು ಪತ್ತಿನ ಅರಿ ಮುಟಲ ಯಾನೆ ಕಂತ್ಪಾಡು ಇಲ್ಲಾಗ್ ಯಾನ್ ಓಪನ್ ಆದ್ ಪನ್ಪೆ ಮೂಲೆಗ್ಲ ಗೊತ್ತುಂಡು ಯಾನ್ ಏನ ಪಂದ್ ಸೊ ಮೂಲಿ ಏರ್ಲ ಬೆನ್ಪಿನೈ ಕಾವಡ್ ಬೆನಂದಿನೈ ಕಾವಡ್ ಆರ್ ಆತ್ ದೂರ ಪೋದ್ ಬೆನ್ಪಿನತ್ ಆಡ ಯಾನ್ ಲಾಸ್ಟ್ ಟೈಮ್ ಪಂಡೆ ದಾಯ ಪೊಪ್ಪಿನಿ ಎಂತ ಮದಿಮೆ ಒಂದುಂಡು ಮದಿಮೆಗ್ ಊರು ಬತ್ತಿನ ನನ್ನ ಊರುಡೆ ಕುಲ್ಲೆ ಪನ್ಪನ್ನೇಕ ಆರ್ದ ಪನ್ಪೇರ್ ಗೊತ್ತುಂಡು ಆರ್ನ ಸ್ಟೇಟ್ಮೆಂಟ್ ಒಂಜೆ ದಾದ ಸ್ಟೇಟ್ಮೆಂಟ್ ಪಂಡ ಜೀವ ಕೊಡ್ತಿನ ದೇಶ ಉಂದಾದಿಪ್ಪು ಆಂಡ ಜೀವನ ಕೊಡ್ತಿನ ದೇಶ ಅವು ಎನ್ನ ಅಂದ ಆರ್ನ ಸ್ಟೇಟ್ಮೆಂಟ್ ಅವು ಎನ್ನ ಕೈಟ್ ಯಾನಿತ್ತೆ ಎನ್ನಮ್ಮಗಿತ್ತೆ 44 ವರ್ಷ ಬಟ್ ಆರೆ ನೀರು ನಿಕುಲ್ ಪುರೈತೆ ತೂಂಡ ಒಂಜಿ 30 ವರ್ಷ ಲೆಕ್ಕ ಒಲ್ಲೆರ ಆರ ಅಂಚಿ ಇಂಚಿ ಲಾಯ್ಕ್ ಬಲ್ತೊಂದು ಪತ್ತೊಂದು ಎಂಕ್ ತೀರಿನಾತ್ ವರ್ಷ ಯಾನ್ ಬೆನ್ಪೆ ಪಂದ್ ಎನ್ನಮ್ಮ ಪುಪ್ಪಿನ್ ಆತೆ ಆರೆಗ್ ದಾಯ್ ಪಂಡ ಆರೆಗ್ ಮೂಲು ಊರುಡು ಪೂರ ಕುಲ್ಲರೆಗ್ ಆಪುಜಿ ಒಂಜಿ ಇಲ್ಲಾಡು ಕುಲೊಂದು ಬೇಲೆ ಮಲ್ಪುನು ಪತ್ತೊಂದು ಇಲ್ಲದುಲ್ಲಾಯ್ಡ್ ಕುಲೊಂದು ಆರೆಗ್ ಆರ್ ಅಂಚಿನ ಆರ್ 12 years ಆಂಡ್ ಇಸ್ರೇಲ್ ಪೋದು ಅವ್ಲು ಆತ ಹೆವಿ ವರ್ಕ್ ಪೂರ ಮಲ್ತದ ಅರೆ ಮೂಲ್ ಬತ್ತದ ಕುಲ್ಲರೆ ಆರೆಗ್ ಸ್ಯಾಟಿಸ್ಫ್ಯಾಕ್ಷನ್ ಆರೆಡ ಇಜ್ಜಿ ಸೊ ಅಂಚಾದಿಪ್ಪನಕ ಆರೆ ಎಂಕ್ ಏತ್ ವರ್ಷ ಆಪುಂಡು ಏತ್ ವರ್ಷ ಎಂಕ್ ತೀರುಂಡು ಆತ್ ವರ್ಷ ಬೆನ್ಪೆ ಬಂತೇರ್ ಆತೆ ಸೊ ಯಾಂಕ್ ಐಕ್ ದಾಲ ಪಾತೆರ್ ಲೆಕ್ಕ ಇಜ್ಜಿ ಅಂಚ ಬುಡ್ದು ಕೆಲವೆರ್ನ ಪೂರ ಕ್ವಶನ್ ದಾದ ಪಂಡ ಆಕ್ಚುಲಿ ಯಾನ್ ಥಿಂಕ್ ಮಲ್ಪುನೇನ ನಿಕುಲ್ ಪೂರ ಕೆಲವೇರ್ ಪೂರ ಬ್ಯಾಡ್ ಕಮೆಂಟ್ಸ್ ಪಾಡ್ನಾಗ ಯಾನ್ ಥಿಂಕ್ ಮಲ್ಪುನ್ ದಾದ ಪಂಡ ಒಂಜಿ ಗಾದೆ ಉಂಟು ದುಂಬುಡು ಗಾದೆ ದಾದ ಪಂಡ ಪರಂಗೆದಿನ ಒನಸನ್ ಹಾಲಾತಿನ ಒನಸನ್ ಮನುಷ್ಯದಿಂದ ಮನುಷ್ಯ ಹಾಳಾಪೆಗೆ ಅಂಚೆನೆ ರಡ್ಮೂಜಿ ಬೊರ್ಚಾನ್ನ ಪಾತೆರನ್ ಪುರ ರಡ್ಮೂಜ್ ದಿನ ದುಂಬು ಪಾತೆರನ ಬೊರ್ಚಾನ್ನ ವಿಚಾರನ್ ಪಾತೆರನ್ ಪುರ ಮಂಡೆಡೆ ದಿವೊಂಡ ನಮ್ಮ ಮಂಡೆ ಹಾಲಾಪು ಬೊಕದ ಹಾಲತ್ ಜೀವನಡ್ ಬೊಕ್ಕ ಈತ್ ಪುರ ಎತ್ತನ ಜೀವನಡ್ ಉದ್ದಾರ ಆಪಿನಿ ಅಂಚ ಎಂಚ ಕರೆಕ್ಟಾ ಅದ ಐಕೆ ಯಾನ್ ಒಂದೇನ್ ಪೂರ ಜಸ್ಟ್ ದಾಲ ಮಸ್ತ್ ಮಂಡೆಡ್ ದಿವೊಂಡ್ರೆ ಪೂಪುಜಿ ಕೆಲವೇರ್ ಪಾತೆರ್ದ್ ಬುಡ್ಪೇರು ಕೆಲವೇರ್ ಪಾತೆರ ಒಂದೆಪ್ಪೇರು ಅಕಲೇನ್ ಪೂರ ಅಕಲ್ನ ಪಾಡಿಗೆ ಬುಡ್ದು ಬುಡೋಡು ಅಕುಲ್ ದಯ ಪಂಡ ಅಕುಲ್ ಜೀವಮಾನೋಡು ಯಾಪ್ ಹೋಗ್ಲು ಅಕುಲ್ ಉದ್ದಾರ ಆಪುಜೇರ್ ದಯ ಪಂಡ ಅಕುಲ್ ಸದಾ ಕುಡೋರೆನ ಬಗ್ಗೆನೆ ಥಿಂಕ್ ಮಲ್ತೊಂದಿಪ್ಪುವೇರ್ ಬುಡೊಂಡ ನಮ್ಮ ಯಾಪಲ ಸುರುಕಾದ ನಮ್ಮ ತೂವ ನೋಡು ದಯ ಪಂಡ ದೇವೇರ್ ಕೊರ್ತಿನ ಒಂಜಿ 24 ಗಂಟೆ ಟೈಮ್ ನಮ್ಮ ಸಾಧಾರಣ ಮಟ್ಟಿಗೆ 7-8 ಗಂಟೆ ನಮ್ಮ ಜೆತ್ತೆ ಪೋಪುನ್ ಆಯ್ಬಕ್ಕ ನಮಟ ಇಪ್ಪುನ್ 15-14 ಗಂಟೆ ಐಟ್ ಒಂಜಿ 2 ಗಂಟೆ ನಮ್ಮ ಕಾಂಡೆರ್ದ್ ಬಯ ಮುಟ್ಟ ಬೆಂದ್ರೆ ಪೋಪುನ್ ಬೊಕ್ಕ ಒಂಜಿ ಫ್ರೀ ಟೈಮ್ ಪಂತಿಕ್ಕುನು ಒಂಜಿ 4 ಗಂಟೆ ನಮಟ ಸೊ ಆ 4 ಗಂಟೆಡ್ ನಮ್ಮ ಏನ ಮಲ್ಪುವ ನಮ್ಮ ಇಂಚೆನೆ ಬೇತೆಕಲ್ನ ಜಕ್ಕೆ ಬಾತೆರೊಂದು ಓಕೆ ನಮ್ಮ ವಿಡಿಯೋಸ್ ತೂವೋಡು ವಿಡಿಯೋಸ್ ತಿಕ್ಕಿನ ಕೆಲವೊಂಜಿ ಎಡ್ಡ ವಿಷಯ ನಮ್ಮ ಗೆತನೋಡು ನಮಟ ಹಾಲ್ ವಿಷಯ ಎತ್ತನ ನಮ್ಮ ವಿಡಿಯೋಸ್ ಅಂತೂ ಬದಲಾವುಡು ಇಜಿ ಅಂತೂತ ಕೆಲವೇರು ಒಂಜಿ ವರ್ಷದ ಪಿರಾವುಡು ಕೆಲವೇರು ಪೂರ ಬ್ಯಾಡ್ ಕಮೆಂಟ್ಸ್ ಏನ ಪಾಡೊಂದಿಲ್ಲ ಅಕುಲ್ ಏತ್ ಟೈಮ್ ಆಡಲ ಅಕುಲ್ ಉದ್ದಾರನೆ ಆತಜೇರ್ ನನ್ಲ ಬ್ಯಾಡ್ ಕಮೆಂಟ್ಸ್ ಪಾಡೊಂದೆ ಉಲ್ಲೇರು ಎಂಕುಲು ಉದ್ದಾರ ಆವೊಂದುಲ್ಲ ದೇವ್ರ ದಯವಿಟ್ಟು ಅಕುಲ್ ಅಂಚೆನಲ್ಲೇರು ಬ್ಯಾಡ್ ಕಮೆಂಟ್ಸ್ ಪಾಡೊಂದೆ ಉಲ್ಲೇರು ದಾದ ಡಿಫ್ರೆನ್ಸ್ ದಾದ ಬೊಕ ಕುಡೊಂಜಿ ಕಮೆಂಟ್ ಇತ್ತಂಡ್ ಕಂಟೆಂಟ್ ಬಾಕ್ಸ್ ಒಫಿಷಿಯಲ್ ಪಂತ್ ಏಸು ಕ್ರಿಸ್ತನ ಪ್ಲಸ್ ಪಂಡ ಇಂಚಿನಯ
ಐಕ್ ಹೋಲಿ ಕ್ರಾಸ್ ಇಜ್ಜಂಡ ಶಿಲುಬೆ ಪನ್ಪೆರ್ ಗೊತ್ತಿಜ್ಜಂಡ ಬಗಲೋಚ್ಚಿ ಏರೆಗ್ಲ ರಿಲೀಜಿಯಸ್ ಸೆಂಟಿಮೆಂಟ್ಸ್ ಹರ್ಟ್ ಮಲ್ಪೊರ್ಚಿ ಅರ್ಥ ಅಂಡ ಅಂಚಿನ ಒಂಜಿ ಕಮೆಂಟ್ ಇತ್ತಂಡ್ ಸ್ಟಾರ್ಟಿಂಗ್ ಏನ್ ಪಣ್ಣಗನೆ ಏನ್ ಪಂಡೆ ಅವಳು ಯೇಸು ಕ್ರಿಸ್ತನ ಶಿಲುಬೆ ಉಂಡು ಅಂತ ಬೊಕ್ಕ ಆರು ಅಂದ್ ಪ್ಲಸ್ ಚಿಹ್ನೆ ಉಂಡು ಪಂಡೆರ್ ಐಟ್ ಜಾಗಂಡಲ ತಪ್ಪುಂಡ ಅಂದ್ ತಪ್ಪುಂಡ ಆಕ್ಚುಲಿ ಎಂಕಲೆಗ್ ಕುಡಂಜಾದ ಕ್ರಿಶ್ಚಿಯನ್ಸ್ ದ ಮಸ್ತ್ ಎಂಕಲೆಗ್ ಐತ ಬಗ್ಗೆ ಮಸ್ತ್ ನಾಲೆಜ್ ಇಜ್ಜಿ ಆಂಡಲ ಎಂಕುಲು ಒಯ್ಕ್ಲ ಸೆಂಟಿಮೆಂಟ್ಸ್ ಹರ್ಟ್ ಪನ್ಪಿನ ಎಂಕುಲು ಒಯ್ಕ್ಲ ಮಲ್ದುಜ ಸೊ ಮೋಲ್ ಆಕ್ಚುಲಿ ಬಾಯಿ ಬುಡ್ದು ಪಂತೊಲು ಅವಳೊಂಜಿ ಯೇಸು ಕ್ರಿಸ್ತನ ಶಿಲುಬೆ ಉಂಡು ಪಂದ್ ಆ ವಿಡಿಯೋಡು ಎಂಕುಲು ಚಕ್ರಮುಡಿ ಪೀಕ್ ಬೆಟ್ಟ ಮಿತರ್ನ ಒಂಜಿ ವಿಡಿಯೋ ನಿಕುಲ್ ತೂದಿಪ್ಪರಿ ಅವು ಲಾಸ್ಟ್ ಉಂಡು ಅವು ಒಂಜಿ ಸೆಂಟೆನ್ಸ್ ಅವಳೊಂಜಿ ಯೇಸು ಕ್ರಿಸ್ತನ ಶಿಲುಬೆ ಉಂಡು ಮೋಲ್ ಪಂತೊಲು ಐಕ್ ಏನ್ ಪಂಡ ಅಂದ ಅವು ಒಂಜಿ ಪ್ಲಸ್ ಉಂಡತ ಅಲ್ಪ ಪಂದ್ ಯಾನ್ ಐಕ್ ಪನ್ನಿ ಅವು ಎಂಕಲ್ನ ಕಾನ್ವರ್ಸೇಷನ್ ಅವು ಒಂಜಿ ಸೊ ಅವೇನ್ ಒಂಜಿ ಬ್ಯಾಡ್ ಆದ್ ಏರ ಗೆತೊಂದು ಒಂಚೂರು ಕಮ್ಮಿ ಬುದ್ಧಿತ್ತಿ ನಕುಲು ಹಾಗಾದ್ರೆ ಒಂಜಿ ಕಮೆಂಟ್ ಪಾಡ್ದೇರ ಅಂಚ ಸೊ ಅವೇ ಅವು ಕೆಲವೇರು ಅರ್ಥ ಮಂತೊಂಡ ಕೆಲವರೆಗ್ ಕರೆಕ್ಟ್ ಆದ ಅರ್ಥ ಆಪುಂಡು ಎಂಕುಲು ಗೊತ್ತಿಪ್ಪಂದೆ ಒಟ್ಟಾರೆ ಪೂರ ಪಾತೆರೆಗ್ ಎಂಕುಲು ಟಿಕ್ ಟಾಕ್ ವಿಡಿಯೋ ಮಲ್ಪುನತ್ತೆ ಎಂಕುಲು ಯೂಟ್ಯೂಬ್ ಬ್ಲಾಗ್ ಮಲ್ತೊಂದಿಪ್ಪುನು ಬೊಕ ಕುಡೊಂಜಿ ಕೂಡ ಒಂಜಿ ಲಾಸ್ಟ್ ಒಂಜಿ ಇತ್ತಂಡ್ ಏರ ಒಂಜಿ ಮೇಡಮ್ ಕೇಂದಿತ್ತೇರ್ ಅವದಾಯಿಗ್ ಆಲ್ನ ಕೆಕ್ಕಿಲ್ಡ್ ಸಿಂಗಲ್ ಒಂಜಿ ತಾಳಿ ಕುಡೊಂಜಿ ತಾಳಿ ಇಪ್ಪುನು ಪಂದ್ ಕೇಂದಿತ್ತೇರ್ ಸೊ ಒಂಜಿ ಮಲ್ಲ ತಾಳಿ ನೆಟ್ ಆಕ್ಚುಲಿ ಸಿಂಗಲ್ ಇಪ್ಪುನು ಬೊಕ ಮೂಲೊಂಜಿ ಉಂಡು ಅವು ಆಕ್ಚುಲಿ ವಿಷಯದಾದ ಪಂಡ ಅವು ಒಂಜಿ ಅಲ್ನ ಅಮ್ಮನ ಸೈಡ್ ಹಿಡ್ದು ಅಲೆಗ್ ಪಾಡ್ರೆ ಬೊಕ್ಕ ಒಂಜಿ ಯಾನ್ ಪಾಡ್ರೆಗ ಅಲೆಗ್ ಸೊ ಅವೇನ್ ಒಂಚೂರು ಟೈಮ್ ಆಯ್ ಬೊಕ್ಕ ಪಂಡ ಒಂಜಿ 2 weeks 3 weeks ಅಥವಾ 1 weeks ಆಯ್ ಬೊಕ್ಕ ಒಂಜಿ ಎಡ್ಡೆ ದಿನ ತೂದು ಒಂದು ಬ್ಲಾಕ್ ಕಲರ್ದ ಒಂದು ತಾಳಿ ಉಂಡತೆ ಈ ತಾಳಿ ಹಿಡಿತಿನ ಒಂದು ತಾಳಿನ ಅವೇನ್ ನೆಕ್ ಆಕ್ಚುಲಿ ಜಾಯಿನ್ ಮಲ್ಪುನ್ ಒಂಜಿ ಎಡ್ಡೆ ದಿನ ತೂದು ಅವೇನ್ ನೆಕ್ ಜಾಯಿನ್ ಮಲ್ಪುನ್ ರಡ್ಡ್ ತಾಳಿ ನೆಕ್ ಹಾಪುನ್ ಬೊಕ್ಕ ಸೊ ಅಂಚ ವಿಷಯ ಒಂದು ಪುರ ಸೊ ಮುಗಿಪ್ಗಾತ ಮಸ್ತ್ ಅಂಡ ಅಂದತ ಸೊ ಮೊಲ್ನ ಬೊಕ ಎಂಚ ಎತ್ತಂಡೆ ಸಾಂಗ್ ಆವಕುಲ ಒರಂಗಾತ ಆವಕುಲವೋ ಹೊರ ಪನ್ಪನ ಏ ಪನಿಯ ಪಾಪ ಏ ಪನಿಯ ಪ್ಲೀಸ್ ಹೊರ ಪನ್ ಅಂದ್ ನಿದ್ರೆಡ್ ಪೂರ ನಮ್ಮ ಕೃಷ್ಣನ ಸ್ಮರಣೆ ಮಲ್ಪರೆ ಬಲ್ಲಿ ದಾಯಪಂಡ ದಾಸೇರ್ನ ಒಂಜಿ ಆತ್ ಪುರಂದರ ದಾಸೇರ್ನ ಪದ್ಯೋಡೆ ಉಂಡು ದಾದ ಪಂಡ ನಮ್ಮ ವಾ ಜಾಗಗ್ ಒಡೆ ಪೋಂಡಲ ಕೃಷ್ಣನ ಒಂಜಿ ಸ್ಮರಣೆ ಪನ್ಪಿನ ಒಂಜಿ ಮನಸಡಿತ್ತಂಡ ಒಡೆ ಏನ ಆಂಡಲ ದಾಲ ಆಪುಜಿಗೆ ನಮಕ್ ಸೊ ಐಕ್ ನಮ್ಮ ನಿದ್ರೆ ಕನ್ನಡ ಕಾಂಡೆ ಲಕ್ಕಿ ಕೂಡ್ಲೆ ಕೆಲವರು ತಂಡಸ್ ಪೋನಾಗ ಕೆಲವರೆ ಮರ್ಲುಂಡು ಸೊ ಒಂದೇನ್ ಪೂರ ಇಂಚ ಪೂರ ಮಲ್ಪರೆ ಪೋಡ್ಚಿ ಕೃಷ್ಣ ದೇವೇರ್ ಪನ್ಪಿನ ಮನಸಡಿಪ್ಪಾಡು ಸೊ ನೆಕ್ಸ್ಟ್ ವಿಡಿಯೋ ಪಂಡ ನೆಕ್ಸ್ಟ್ ವಿಡಿಯೋ ಅತ್ತ ನೆಕ್ಸ್ಟ್ ಬರ್ಪಿನ ವಿಡಿಯೋಸ್ ಇಂಕುಲು ಇನ್ನ ಮದಿಮೆದ ಸಾರಿ ಪೂರ ಕಲೆಕ್ಷನ್ ಉಂಡತ್ತ ಸಾರಿದ ಬೆಟ್ಟ ಜ್ಯುವೆಲ್ರಿದ ಕಲೆಕ್ಷನ್ಸ್ ಪೂರ ತೋಜ್ಪಾವುಡು ಪಂತುಲ್ಲ ಬೊಕ್ಕ ಮಸ್ತ್ ದಲ ಗಿಫ್ಟ್ ಎಲ್ಲ ಬೈದು ಜಾವೆ ದಯ ಪಂಡ ಎಂಕುಲು ಇನ್ವಿಟೇಷನ್ ಡೆ ಬರೆಪದಿತ್ತ ತಮ್ಮ ಸುಖ ಗಮವೇ ಆದರದ ಉಡುಗೆರೆ ಪಂದ್ ಅಂಚ ಬರೆಪದಿತ್ತ ಅಂಚ ಏರ್ಲ ಮಸ್ತ್ ಜನ ಉಡುಗೆರೆ ಕೊರ್ತುಜೇರು ನಿಕುಲ್ ಪೂರ ಸೇರ್ಸದಲ್ಲ ಒಂಜಿ ಕೊರ್ಪಡ ಮಲ್ಲೆಜ್ಜಿ ತೊಂದರೆಜ್ಜಿ ಪಂದ್ ಈ ನಿಕ್ಕಾಪುಜಿ ನಿನ್ನ ಕುಟುಂಬದಕುಲು ಈಗ ತೊಂದ್ರೆಜ್ಜ ಕಳ್ಡ ಎಂಕಾಂಡ ಗೆತೊನೊಲಿ ಸೊ ಅಂಚ ಎಂಕದಲ ಕೊರಿಯರ್ಡ ಗೆತೊಂಬೆ ತೊಂದರೆಜ್ಜಿ ಸೊ ಅಂಚ ಜಾಸ್ತಿ ದಲ ಗಿಫ್ಟ್ ಪೂರ ದಲ ಬೈಜ್ಜಿ ಬಟ್ ಮೋಲ್ನ ಸಾರಿ ಬೊಕ್ಕ ಜ್ಯುವೆಲರಿ ಆಯ್ ಬೊಕ್ಕ ಏನುಂಡು ಆತೆ ಒಂದೇನ್ ಪೂರ ಎಂಕುಲ್ ನೆಕ್ಸ್ಟ್ ಒಂಜಿ ವಿಡಿಯೋ ಮಲ್ತದ್ ತೋಪವ ನಿಕಲಿಕ ಸೊ ಅದ ಮುಟ ನನ್ನ ಜೆಪ್ಪುಗ ನಿಕುಲ್ಲ ಜೆಪ್ಲೆ ಪಂಡ ನಿಕುಲು ಒಂದೇನ್ ಕಾಂಡೆ ತು 2 ಜೆಪ್ಪೊಡ್ಚಿ ಎಂಕುಲಿತ್ತೆ ರಾತ್ರಿ ವಿಡಿಯೋ ಎಂಡ್ ಮಲ್ತ್ ಜೆಪ್ಪರೆ ಒಪ್ಪ ಐಕ್ ಪನ್ನೊಂದು ಉಪ್ಪುನು ನಿಕುಲ್ ನನ್ನ ಕಾಂಡೆ ಒಂದು ವಿಡಿಯೋದ್ದು ದಾರ್ ವಿಶು ಬಟ್ರಿ ಜೆಪ್ಪರೆ ಬಡ್ಡೇರು ಬಂದು ಸೀದ ಪೊ ಜೆತ್ತದ ಬೊಕ್ಕ ಎನ್ನ ಪುದರ್ನ ಗೆಪ್ಪೊಡ್ಚಿ ನಿಕುಲು ಉಪ್ಪರೆ ಯಾವು ಎನ್ನ ಪಕ್ಕ ಅಭಿಮಾನಿಲು ಸೊ ಅಂಚ ನನ್ನ ಜೆಪ್ಪುಗ ಸೊ ಮಾತೆರೆಗ್ಲ ಶುಭರಾತ್ರಿ ನೆಕ್ಸ್ಟ್ ವಿಡಿಯೋ ಸಿಕ್ಕಗ
ತಿಕ್ಕಗ ಅದ ಮುಟ್ಟ ಹಾಯ್ ಹಲೋ ಚೋಡೋ ಹರೇ ಕೃಷ್ಣ ಬೋಲೋ. ಸೊ ರಾಮ್ ರಾಮ್ ಪನೊಂದು ಎಂಕಲ್ ಇನ್ನಿತ ವಿಡಿಯೋ ಎಂಡ್ ಮಲ್ತೊಂದುಲ್ಲೆ.